ಮಲ್ಪಂಚಿತ್ತಿನ ಪೊರ್ತು ಬಾಳ ಜಗನ್ನಾಥ್ ಶೆಟ್ಟರ್ ಮಾತಗಣ್ಯರನ್ನ ವೇದಿಕೆಗೆ ಎದುಕು ನೋಡಿ ಪಣದು ವಿನಂತಿ ಮಲ್ತಂದಿಲ್ಲ ನಮ್ಮೊಟ್ಟುಗಳ ಉಪಸ್ಥಿತಿಯನ್ನು ಗೌರವಿಸುವಂದಿಲ್ಲ ಮಾತಗಣ್ಯರ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತಂದಿಲ್ಲ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತಂದಿಲ್ಲ ನಿಟ್ಟಗುತ್ತು ರವಿರಾಜ್ ಶೆಟ್ಟಿ ಒಂದು ಬಂದುಲ ರಂಗ ಚಾವಡಿ ಪಂಡ ಅವು ಕಲಾವಿದರು ಕಲೆ ಬೊಕ್ಕ ಕಲಾವಿದರನ್ನ ಬೆಳಚಿಲು ಗುಪ್ಪು ನಂಚಿತ್ತಿನ ಸಂಸ್ಥೆ ಖ್ಯಾತ ಪತ್ರಕರ್ತೆಯರು ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿದ ಸದಸ್ಯರು ಅಂಚನೆ ನಿತ್ಯ ನಿರಂತರವಾದ ಕಲಾವಿದರಿಗೆ ಸಕಾಯ ಮಲ್ಪನಂಚಿತ್ತಿನ ಜಗನ್ನಾಥ್ ಶೆಟ್ಟಿ ಬಾಳ ಮೇರ್ನ ಕನತ ಕೂಸು ಈ ರಂಗ ಚಾವಡಿ ಪನ್ಪನಂಚಿತ್ತಿನ ಸಂಸ್ಥೆ ಇನಿತ ದಿನಾನಗ 24ನೇ ವರ್ಷದ ಸಂಭ್ರಮ ಸಡಗರದೊಟ್ಟಿಗೆ ವರ್ಷದ ಪರ್ವದ ಆಚರಣೆ ನಮ್ಮ ಮಾತೆರ್ಲ ಉಲ್ಲ ಅಂಚಾದ ಈ ವರ್ಷದ ರಂಗಚಾವಡಿ ಪ್ರಶಸ್ತಿಯನ್ನು ಸ್ವೀಕಾರ ಮಲ್ಪರಪ್ಪನಾರ್ ವಿಜಯ್ ಕುಮಾರ್ ಅವಡಿ ಪ್ರಶಸ್ತಿ ಸ್ವೀಕಾರ ಮಲ್ಪರಪ್ಪನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ರ್ ವೇದಿಕೆ ಬರಡು ಆಸೀನರಾವಡು ಬಂದು ವಿನಂತಿ ಮಲ್ಕೊಂಡು ಒಂದಿಲ್ಲ ನಮ್ಮ ಲೆಪ್ಪುಗು ಹೋಕೊಡ್ದು ಬೈದಿನ ಚಿತ್ತನ ಮಾತ ಗಣ್ಯರ್ಲ ವೇದಿಕೆ ಆಸೀನರ ರಂಗಚಾವಡಿ ಪನ್ಪನ ಸಂಸದ ಮಿತ್ತು ಮೋಕೆದಿದ್ದು ಬಾಳ ಜಗನ್ನಾಥ್ ಶೆಟ್ಟರ್ನ ಲೆಪ್ಪುಗು ಹೋಗಿದ್ದು ಜೊತೆ ಹತ್ತಿನಾರೇರೆಂದು ಕೇಂಡ ಕನ್ಯಾನ ಸದಾಶಿವ ಶೆಟ್ಟರ್ ಆಡಳಿತ ನಿರ್ದೇಶಕರು ಹೇರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಮುಂತನದ ಕಾರ್ಯಕ್ರಮಲು ನಿತ್ಯ ನಿರಂತರ ಅವೊಂದು ಪನಗ ಹರಿಶಣ್ಣ ಗೊಂಜಿ ಶಕ್ತಿಯ ದುಂತು ದಿನಂಚಿತ್ತಿನ ಮಲ್ಲ ದಾನಿ ಮಲ್ಲ ಮನಸ್ಸದ ಅಣ್ಣೆ ಅವು ಕನ್ಯಾನ ಕಲಾವಿದರು ಮಾತ್ರ ತಂದ ಮಾತ ಕಲಾವಿದರ ಬದುಕಿಗೆ ಬುಲ್ಪಾಪಿನಲ್ಪ ಪಟ್ಲಗೊತ್ತು ಸತೀಶ್ ಅಣ್ಣಗೆ ಬಾರಿ ಮಲ್ಲ ಸಕಾಯಕರೊಂದು ಪುನಾರ್ ಕನ್ಯಾನ ಸದಾಶಿವ ಶೆಟ್ಟರ್ ಕಲೆ ಸಂಸ್ಕೃತಿ ಕಲಾವಿದರನ್ನು ಪಂಡ ಒಂಜು ಮುಟ್ಟು ಮಿಟ್ಟಾದ ಮೋಕೆ ಪುನಾರ್ ಅಂಚಾದ ಬಾಳ ಜಗಣ್ಣನ ರಂಗಚಾವಡಿದ ಕಾರ್ಯಕ್ರಮಕ್ಕೆ ಇರು ಬರುಡು ಒಂದಾರ ಲೆಪ್ಪು ಕೊರ್ನಾಗ ಬಾರಿ ಮೋಕೆಡ ಆಮಂತ್ರಣ ಒಪ್ಪಿದ್ದು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಬಂಟ ಕುಲ ತಿಲಕ ಮಾತಾತಂದ ನಮ್ಮ ತುಳುನಾಡಿಗೆ ನಿರಂತರವಾದ ಸೇವನೆ ಕೊರೊಂದು ಪನಂಚಿತ್ತನ ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಮಲ್ಲ ಕೈತಾಟದೊಟ್ಟಿಗೆ ಆತ್ಮೀಯವಾದ ಮೋಕೆಡ್ ಯಾನೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊಂದೊಂದಿಲ್ಲ ಪುಷ್ಪರಾಜ್ ಶೆಟ್ಟಿ ಕುಡುಂಬೂರು ಉಪಾಧ್ಯಕ್ಷರು ಬಂಟರ ಸಂಘ ಸುರತ್ಕಲ್ ವೇದಿಕೆ ಬತ್ತದ ಅರಣ ಆತ್ಮೀಯವಾದ ಶಾಲುಪಾರದ ಎದುಕು ನೋಡ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಪುಷ್ಪರಾಜ್ ಶೆಟ್ಟಿ ಕುಡುಂಬೂರು ಈ ಕಾರ್ಯಕ್ರಮದ ಉದ್ಘಾಟಕರು ಕನ್ಯಾನ ಸದಾಶಿವ ಶೆಟ್ಟರಿಗೆ ಪುಷ್ಪರಾಜ್ ಶೆಟ್ಟಿ ಕುಡುಂಬೂರು ಬಂಟರ ಸಂಘ ಸುರತ್ಕಲ್ ಉಪಾಧ್ಯಕ್ಷರು ವೇದಿಕೆ ಬತ್ತದ ಶಾಲದ ಮಾನಾದಯದೊಟ್ಟಿಗೆ ಎದುಕೊರೋಣ ಪಣದ ವಿನಂತಿ ಕೈತಾಟದೊಟ್ಟಿಗೆ ಮಾತಾಡಲ ಎದುಕೊರೋಣ ಬಂದು ವಿನಂತಿ ಮಾಡ್ತಂದಲ್ಲ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮ ಕುಡ್ಡದ ಬಾರಿ ಬಗಾರ್ತದ ಅಭಿಮತಮದ ಅಧ್ಯಕ್ಷರು ಐಕಳ ಹರೀಶ್ ಅಣ್ಣೆ ನನ್ನ ವಂತ ಬರ್ತು ನಮ್ಮೊಟ್ಟಿಗೆ ಜೊತೆಯಾಗಿರಲ್ಲೇರು ಅಂಚನೆ ಮಿತ್ತ ಚವಡ್ಡು ಮಾನಾದಿಗದ ಮಲ್ಲ ಬಿನ್ನೆರಾದ ಡಾಕ್ಟರ್ ಸಂಜೀವ ದಂಡಕೇರಿ ಖ್ಯಾತ ನಾಟಕಕಾರ ಆತ ತಂದೆ ತುಳು ಚಲನಚಿತ್ರ ನಿರ್ಮಾಪಕಿಯರ್ಲಂದು ನಮ್ಮ ಮಾತೆರ್ಲ ತೂತ ಹೆಚ್ಚಿನ ಕೊಲು ನಟನೆ ಮಂದ ಬಯ್ಯ ಮಲ್ಲಿಗೆ ಅಂದು ನಾಟಕ ತುಳುಟ್ಟೊಂಜು ಪಾತೆರಂಡು ಏರಿಗೆ ಯಕ್ಷಗಾನದ ಆಸಕ್ತಿ ಉಂಡ ಅಕುಲು ನಮ್ಮ ದೇವಮಾತ್ಮ ಪನ್ಪುನ ಪ್ರಸಂಗಡು ವೇಷಪಾಡಂದು ಸಾಧ್ಯಜ್ಜಿಗೆ ಏರಿಗೆ ನಾಟಕ ಮಲ್ಪನ ಅಂಚಿತ್ತಿನ ಒಂಜಿ ಹವ್ಯಾಸ ಉಂಡ ಅಕುಲು ಬಯ್ಯ ಮಲ್ಲಿಗೆಡು ಹೂವಾಂಡುಲು ಒಂಜಿ ಎಲ್ಲಿಯ ಪಾತ್ರ ಅಂಡಲ್ಲ ನಟನೆ ಮಲ್ತದೆ ಉಪ್ಪೇರು ಪನ್ಪುನ ಪಾತೆರಂಡು ಅಂಚಿತ್ತಿನ ಬಯ್ಯ ಮಲ್ಲಿಗೆ ನಾಟಕ ಕೃತಿನ ತಯಾರು ಮಾಡ್ತಾರ ನಮ್ಮ ಡಾಕ್ಟರ್ ಸಂಜೀವ ದಂಡಕೇರಿ ನಮ್ಮ ರಂಗಚಾವಡಿ ಪ್ರಶಸ್ತಿ ಒಂಜೋ ಶರೆಗ್ಲ ಪ್ರಧಾನ ತಂಡ ಅಂಚೆನೆ ನಮ್ಮ ಲೆಪ್ಪುಗು ಕೊಡುದು ನಮ್ಮೊಟ್ಟಿಗೆ ಜೊತೆ ಆತೇರಿ ಅರೆಲ್ಲ ಆತ್ಮೀಯವಾದ ಸೇರಿದ ಮಾತೇರಿನ ಪರವಾದ ರಂಗಚಾವಡಿದ ವರ್ಷದ ಬರ್ಬದ ವೇದಿಕೆಗೆ ಮೋಕೆ ಹಿಡಿದುಕೊಂಡೊಂದಲ್ಲ ಅಂಚನೆ ಶ್ರೀಯುತ ಗಿರೀಶ್ ಎಂ ಶೆಟ್ಟಿ ಕಟೀಲು ಆಡಳಿತ ನಿರ್ದೇಶಕರು ಶ್ರೀ ಡೆವಲಪರ್ಸ್ ಕಟೀಲು ಇನ್ನಿತ ಈ ಲೇಸದ ಮಾನಾದಿಗದ ಮಲ್ಲಬಿನ್ನೆರಾದ ನಮ್ಮೊಟ್ಟಿಗೆ ಜೊತೆ ಒಂದು ಪುನಾರ್ ಗಿರೀಶ್ ಅಣ್ಣೆ ಸುರತ್ಕಲ್ ಬಂಟರ ಸಂಘದ ಒರೇ ಸಕ್ರಿಯ ಪದಾಧಿಕಾರಿ ಆದಿತ್ತೊಂದು ನಿರಂತರವಾದ ಮುಲ್ಲಣಪನ ಬಹುತೇಕ ಕಾರ್ಯಕ್ರಮ ಜೊತೆ ಹಾಪಿನಾರು ಆತ ತಂದೆ ತುಳು ಸಿನಿಮಾ ರಂಗಡ್ ನಿರಂತರವಾದ ನಟನೆ ಮಲ್ತೊಂದು ಪನಂಚಿತ್ತಿನ ಒಂಜಿ ಪುಗಾರ್ತ ಪಡೆಯನ ಚಿತ್ತಿನ ಕಲಾವಿದೆ ಪನಲಿ ಮಾರ್ಚ್ 22ನೇ ತಾರೀಕು ದಾನಿ ಜಿಲ್ಲೆಯಾದ್ಯಂತ ಬಡುಗಡೆ ಪನಂಚಿತ್ತಿನ ಗಬ್ಬರ್ ಸಿಂಗ್ ಪನ್ಪನ ಚಿತ್ರಡ್ ಮುಖ್ಯ ಭೂಮಿಕೆಡು ನಟನೆ ಮಲ್ತೊಂದು ಪನಂಚಿತ್ತಿನ ಕಲಾವಿದರು ಯಕ್ಷದುರ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕಟೀಲ್ ಎಕ್ಕಾರ ಘಟಕದ ಅಧ್ಯಕ್ಷರ್ಲ ಅಂದು ಆತ ತಂದೆ ಒಂದು ಯಶಸ್ವಿ ಉದ್ಯಮಿಲು ಬಾಳ ಜಗನ್ನಾಥ್ ಶೆಟ್ಟರ್ನ ಅತಿ ಆಪ್ತರಾದು ನಮ್ಮೊಟ್ಟಿಗೆ ಇನಿ ಕೇಳಿ ಬರ್ತದೆ ಶಾಲದ ಮಾನಾದಿಗೆ ದೊಟ್ಟಿಗೆ ಎದುಕು ನೋಡ ಬಂದು ವಿನಂತಿ ಮಾಡ್ತಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ವೇದಿಕೆ ನನೂರಿ ಮಾನಾದಿಗದ ಮಲ್ಲಬಿನ್ನೀರು ಯುವ ನಾಯಕರು ಶ್ರೀ ವರುಣ್ ಚೌಟ ಅಧ್ಯಕ್ಷರು ತೆರಿಗೆ ಹಣಕಾಸು ನಿರ್ಧರಣೆ ಬೊಕ್ಕ ಅಫೀಲು ಸ್ಥಾಯಿ ಸಮಿತಿ ಮಂಗಳೂರು ಮಹಾನಗರ ಪಾಲಿಕೆ ಇನ್ನಿತ ಈ ಲೇಸಿಡ್ ನಮ್ಮೊಟ್ಟಿಗೆ ಮಾನಾದಿಗದ ಮಲ್ಲಬಿನ್ನೆರಾದ ಜೊತೆ ಆದುಲ್ಲೇರು ಮೇರೆಗಳ ಆತ್ಮೀಯ ಚಿತ್ತನ ಮೋಕೆದ ಸ್ವಾಗತನ ಈ ರಂಗಚಾವಡಿದ ವರ್ಷದ ಪರ್ಬಗ ಸಲ್ಲಿಕೆ ಮಲ್ತೊಂದು ಚರಣ್ ಜೆ ಶೆಟ್ಟಿ ಕುಳಾಯಿಗುತ್ತು ವೇದಿಕೆ ಬತ್ತದ ಶಾಲು ಪಾಡದ ಎದುಕು ನೋಡ ಬಂದು ವಿನಂತಿ ಮಲ್ತೊಂದುಲ್ಲ ಚಿತ್ತನ ಮೋಕೆದ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ ಮಧು ಸುರತ್ಕಲ್
ಮಾನದಿಗದ ಮಲ್ಲ ಬಿನ್ನೇರ್ ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು, ಯಕ್ಷ ಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಸುರತ್ಕಲ್ ಘಟಕದ ಅಧ್ಯಕ್ಷರು ಸುಧಾಕರ್ ಎಸ್ ಪೂಂಜಾ ರಂಗ ಚವಡಿದ ಪ್ರತಿ ವರ್ಷ ಮಾಪಿನ ಕಾರ್ಯಕ್ರಮಗಳ ಬರೀ ಮಲ್ಲ ಮಟ್ಟದ ಸಹಕಾರ ಕೊರ್ಪನಾರು ಬಾಳ ಜಗನ್ನಾಥ್ ಶೆಟ್ಟರ್ನ ಅವರ ಆತ್ಮೀಯ ಮಿತ್ರಎಂದು ಪನೊಲಿ ಇನ್ನಿತ ನಮ್ಮ ಕಾರ್ಯಕ್ರಮ ಬಿನ್ನೆರಾದ ವೇದಿಕೆಡೊಲ್ಲರು ಅರೆಗ್ಲ ಆತ್ಮೀಯ ವ್ಯಾನ ಚಿತ್ತನ ಸ್ವಾಗತನ ಈ ವೇದಿಕೆಗೆ ಸಲ್ಲಿಕೆ ಮಲ್ತೊಂದುಲ್ಲ ನರಸಿಂಹ ಸುವರ್ಣ ಕೋಶಾಧಿಕಾರಿಗಳು ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ವೇದಿಕೆ ಬತ್ತದು ಶಾಲುಪಾರದ ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ ಅಂಚನೆ ನನ್ನೊರೆ ಬಿನ್ನೇರು ಶ್ರೀ ರಮೇಶ್ ಶೆಟ್ಟಿ ಅಧ್ಯಕ್ಷರು ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಸುಭಾಷಿತ ನಗರದ ಈ ನಿವಾಸಿನ ಒಂಜಿ ಬರೀ ಒಗ್ಗಟ್ಟದ ದ್ಯೋತಕವಾದ ಅವಿನ ದುಂಬು ಕೊನ್ಪನ ಚಿತ್ತನೂರಿ ಮುಖಂಡೇಂದ್ರ ಪನಲಿ ಅಂಚನೆ ನೇವಿಡು ಸುಮಾರು ವರ್ಷ ಒಂಜಿ ಸೇವೆಯನ್ನು ಕುರಿದು ನಿವೃತ್ತಿ ಬದುಕುಡುಪ್ಪನಾರು ಈ ಸುಭಾಷಿತ ನಗರ ರೆಸಿಡೆನ್ಸ್ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪನಲ್ಪ ಆರ್ನ ಪಾತ್ರ ಬಾರಿ ಮಲ್ಲೊಂಡು ರಮೇಶ್ ಶೆಟ್ರನ್ಲ ಆತ್ಮೀಯವಾದ ಮೋಕೆಡ್ ಎದುಕೊಂಡೊಂದಲ್ಲ ಅರೆಗೆ ಚಂದ್ರಶೇಖರ್ ಶೆಟ್ರ್ ವೇದಿಕೆ ಬತ್ತದು ಶಾಲದ ಗೌರವದೊಟ್ಟಿಗೆ ಸ್ವಾಗತ ಮಲ್ಪಡ ಬಂದು ವಿನಂತಿ ಮಲ್ತಂದಲ್ಲ ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ಕಾರ್ಯದರ್ಶಿಗಳು ಚಂದ್ರಶೇಖರ್ ಶೆಟ್ರ್, ಲೀಲಾಧರ್ ಶೆಟ್ರ್ ವೇದಿಕೆ ಬತ್ತದ ಶಾಲ್ಪಾಡು ಲೀಲಾಧರ್ ಶೆಟ್ರ್, ಬಂಟರ ಸಂಘ ಸುರತ್ಕಲ್ದ ಕಾರ್ಯದರ್ಶಿಗಳು ಲೀಲಾಧರ್ ಶೆಟ್ಟಿ, ಅಂಚನೆ ನನ್ನೋರಿ ಇನ್ನಿತ ವೇದಿಕೆದ ಮಾನಾದಿಗದ ಮಲ್ಲ ಬೆನ್ನೇರು ಶ್ರೀಯುತ ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಸ್ಥಾಪಕರು ಯಥಾರ್ಥ ಸೋಷಲ್ ಮಂಗಳೂರು. ಈಶ್ವರ್ ಪ್ರಸಾದ್ ಶೆಟ್ರ್ ಉರಿ ಯುವ ಮುಖಂಡೆ ಎಲ್ಲ ಪ್ರಾಯದ ಜವಣೆ ನಿರಂತರವಾದ ಸಂಘಟನಾತ್ಮಕ ವಾಯನಂಚುತನ ಕೆಲಸದೊಟ್ಟಿಗೆ ಸಮಾಜಮುಖಿ ಚಿಂತನದ ಕಾರ್ಯಕ್ರಮ ಮಲ್ತೊಂದು ಪುನಾರ್ ಅಂಚನೆ ನಮ್ಮ ಗುರುಮೆ ಸುರೇಶ್ ಶೆಟ್ರ್ ಶಾಸಕರ ದಾಯಕೆ ಅಲ್ಪಿನಲ್ಪ ಬಾರಿ ಮಲ್ಲ ಮಟ್ಟದ ಪಾತ್ರನ ದೊತ್ತೊಂದಿನ ಚಿತ್ತನ ಅವರು ಇಲ್ಲೇ ಜವಣೆಯನ್ನು ಪನಲ್ಲಿ ಅರ್ನ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಜಾಲತಾಣದ ಪ್ರತಿ ಒಂಜಿ ಕಾರ್ಯಲ್ಲ ಬರೀ ಯಶಸ್ವಿಯಾದ ಮಲ್ಪನಂಚಿತ್ತಿನ ಸಾಮಾಜಿಕ ಜಾಲತಾಣದ ಆ ಪೋಸ್ಟರ್ ಆದ ಅನಿತ ಬಗ್ಗೆ ಬಾರಿ ಅಗಾಧ ವ್ಯಾನಂಚಿತ್ತಿನ ಪಾಂಡಿತ್ಯ ಉಪನಂಚಿತ್ತಿನ ಜವಣಿ ಈಶ್ವರ್ ಪ್ರಸಾದ್ ಶೆಟ್ರಿಗೆ ಆತ್ಮೀಯ ವ್ಯಾನಂಚಿತ್ತಿನ ಸ್ವಾಗತ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಈಶ್ವರ್ ಪ್ರಸಾದ್ ಶೆಟ್ರ್ ಪ್ರಾಯೋಡು ಮೆಗ್ಗೆ ಅಂಡತೆ ಸಾಧನೆ ಫಲಯ ಒಂದುಲ್ಲೆ ರೆಂಕ್ಲೆಗೆ ಮಾತಾಡಿಲ್ಲ ಅಂಚಾದ ಅರೆಗೆ ವೇದಿಕೆ ಬೊಕ್ಕರ ಮೋಕೆದ ಸ್ವಾಗತದೊಟ್ಟಿಗೆ ಪ್ರವೀಣ್ ಶೆಟ್ರ್ ವೇದಿಕೆ ಬತ್ತದ ಶಾಲಪಾರದ ಸ್ವಾಗತ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪ್ರವೀಣ್ ಶೆಟ್ಟಿ ಬಂಟರ ಸಂಘದ ಮಾಜಿ ಕಾರ್ಯದರ್ಶಿ. ವೇದಿಕೆ ನಮ್ಮೊಟ್ಟಿಗೆ ಏನಿತ ಈ ಕಾರ್ಯಕ್ರಮ ಸುರತ್ಕಲ್ ಬಂಟರ ಸಂಘ ನೆರವೇರಿಕೆ ಆವೊಂದುಂಡು. ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಲೋಕೇಶ್ ಶೆಟ್ರು ಬಿನ್ನೆರಾದು ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು. ಅರೆಗ್ಲ ಆತ್ಮೀಯ ವ್ಯಾನ ಚಿತ್ತನ ಸ್ವಾಗತ ಸುಕೇಶ್ ಶೆಟ್ಟಿ ವೇದಿಕೆ ಬತ್ತದ ಶಾಲುಪಾರದ ಎದುಕೊಂಡು ಬಂದು ವಿನಂತಿ ಮಲ್ತಂದಿಲ್ಲ. ಸುಕೇಶ್ ಶೆಟ್ಟಿ ಚೇಳಾರ್ ಅಂಚನ ನಮ್ಮ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷೀಯ ಪೀಠಡುಪ್ಪನಂಚಿತ್ತಿನ ಜಾಗತಿಕ ಬಂಟರ ಸಂಘದ ಗುರುಕಾರ್ಲು ಐಕಳ ಹರೀಶ್ ಅಣ್ಣೆ ನಮ್ಮೊಟ್ಟಿಗೆ ಜೊತೆ ಬಂದುಲ್ಲೇರು. ಜಾಗತಿಕ ಬಂಟರ ಸಂಘದ ಮುಖಾಂತರ ನಿರಂತರವಾದ ಚಿತ್ತಿನ ಕಾರ್ಯಕ್ರಮ ಆತ ತಂದೆ ಮರಣ ಉಡುಪಿ ನಡತಿನ ಚಿತ್ತಿನ ಅದ್ದೂರಿ ಕಾರ್ಯಕ್ರಮ ಮಾತ ಬಂಟ ಸಮುದಾಯದ ಸದಸ್ಯರನ್ನು ಒಂಜೇ ಕರೆಟ್ ಒಟ್ಟು ಮಲ್ತನ ಚಿತ್ತಿನ ಸತ್ಕೀರ್ತಿ ಪುನಾರ್ ಹರೀಶ್ ಅಣ್ಣೆ ಅರಣ ಆತ್ಮೀಯವಾದ ಈ ವೇದಿಕೆಗೆ ಮೋಕೆ ಎದುಕೊಂಡೊಂದಿಲ್ಲ. ಐಕಳ ಹರೀಶಣ್ಣಗೆ ರಂಗ ಚಾವಡಿದ ಈ ಲೇಸಿಗೆ ಮೋಕೆದ ಸ್ವಾಗತ. ಉಲ್ಲಾಸ್ ಆರ್ ಶೆಟ್ಟಿ ಸುರತ್ಕಲ್ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ವೇದಿಕೆ ಬತ್ತದು ಐಕಳ ಹರೀಶ್ ಶೆಟ್ರಿಗೆ ಶಾಲು ಪಾಡ್ದು ಮಾನದಿಗೆನ ಸಲ್ಲಿಕೆ ಮಲ್ತದು ಎದುಕೊಂಡು ಪಡೆದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ರಂಗಚಾವಡಿ ಪ್ರಶಸ್ತಿಯನ್ನು ಸ್ವೀಕಾರ ಮಲ್ಪೆರಪ್ಪನಾರ್ ಖ್ಯಾತ ನಾಟಕಕಾರರು ಸಿನಿಮಾ ನಿರ್ಮಾಪಕರು ನಿರ್ದೇಶಕರು ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೆಗೆ ಆತ್ಮೀಯ ವ್ಯಾನ ಚಿತ್ತನ ಸ್ವಾಗತನ ಸಲ್ಲಿಕೆ ಮಲ್ತಂದು ಶಾಲದ ಮಾನಾದಿಯೊಟ್ಟಿಗೆ ಎದುಕೊಂಡೊಂದಿಲ್ಲ. ದೇವೇಂದ್ರ ಶೆಟ್ಟಿ ಸುರತ್ಕಲ್ ವೇದಿಕೆ ಬತ್ತದು ಶಾಲು ಪಾಡದು ಎದುಕೊಂಡು ಬಂದು ವಿನಂತಿ ಮಲ್ತಂದಿಲ್ಲ. ಬಗ್ಗೆ ಒಂಜಾತು ಮಾಹಿತಿ ನನಗೆ ಕೊರ್ರೆಗೆ ಏನು ಬಯಕ ರಂಗಚಾವಡಿ ಪಂಪನ ಸಂಸ್ಥೆ ಕಲಾವಿದರಿಗೆ ಕೆಲಸ ಮಲ್ತೊಂದು ಪುನಂಚಿತ್ತಿನ ಸಂಸ್ಥೆ ನಿರಂತರವಾದ ಗೀತ ಕಾರ್ಯಕ್ರಮ ಆಯೋಜನೆ ಮಂತೊಂದು ಕಲಾವಿದರನ್ನ ಬದುಕಿಗೆ ಬುಲ್ಪು ಕೊರೊಂದು
ಕರೆನ 23 ವರ್ಷದುಂಚಿ ದಿವಂಗತ ಆನಂದ ಬೋಳಾರ್, ಮಾಧವ ಶಕ್ತಿನಗರ, ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ್, ರೋಹಿತ್ ದಾಸ್ ಕದ್ರಿ, ದೇವದಾಸ್ ಕಾಪಿಕಾಡ್, ವಿಜಿ ಪಾಲ್, ಟಿ.ಎ. ಶ್ರೀನಿವಾಸ್, ಗಂಗಾಧರ್ ಕಿರೋಡಿಯನ್, ಗಿರಿಯಪ್ಪ ಇಡ್ಯ, ತಮ್ಮ ಲಕ್ಷ್ಮಣ, ಡಾಕ್ಟರ್ ಸಂಜೀವ ದಂಡಕೇರಿ, ಅಂಚನೆ ಪತ್ರಕರ್ತರು ಮನೋಹರ್ ಪ್ರಸಾದ್, ಎ.ಕೆ. ವಿಜಯ್, ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ, ಮುರಳೀಧರ್ ಕಾಮತ್, ಗುರು ಕಿರಣ್, ಮುದ್ದು ಮೂಡುಬೆಳ್ಳೆ ಮೊಕ್ಲೆ ಮಾತೆರೆಗಳ ರಂಗಚಾವಡಿ ಪ್ರಶಸ್ತಿದೊಟ್ಟಿಗೆ ಈ ಸರ್ತಿ ವಿಜಯಕುಮಾರ್ ಕೊಡಿಯಲು ಬೆಲ್ರಿಗೆ ಪ್ರಶಸ್ತಿ ಪ್ರದಾನ ಬಂದುಂಡು. 24 ವರ್ಷದ ಈ ಸಂಭ್ರಮ ಆಯ್ತ ಒಟ್ಟಿಗೆ ರಂಗಚಾವಡಿ ಸಂಸ್ಥೆದ ಆಶ್ರಯಡ್ ನಂದಿಕೇಶ್ವರ ನಾಟಕ ಸಂಸ್ಥೆದ ಕುರಿತಾದ ರಂಗಾವಲೋಕನ ಪನ್ಪಿನ ಮಾಹಿತಿ ಗ್ರಂಥಲ ಪ್ರಕಟಣೆ ಆತಂದು ದೇವದಾಸ್ ಕಾಪಿಕಾಡಿನ ಚಾಪರ್ಕ ನಾಟಕ ತಂಡದ ಬುಳ್ಳಿ ಪರ್ಬದ ಸಂಭ್ರಮ ಬುಳ್ಳಿಯಿಂದ ಪನ್ಪನಂಚಿತ್ತಿನ ಮಾಹಿತಿ ಗ್ರಂಥನ ಬಿಡುಗಡೆ ಮಂತದೇರು. ಸಿನಿಮಾ ರಂಗದ ಬೇತೆ ಚಟುವಟಿಕೆ ಸಿನಿಮಾ ರಂಗದ ಸಮಗ್ರ ಸಂಕ್ಷಿಪ್ತ ಮಾಹಿತಿನ ಉಪ್ಪುನ ತುಳು ಸಿನಿಮಾವಲೋಕನ ಪನ್ಪುನಂಚಿತ್ತಿನ ಪುಸ್ತಕನ ಬಾಳ ಜಗನ್ನಾಥ್ ಶೆಟ್ನ ಸಂಪಾದಕಿ ಏಡ್ ರಂಗಚಾವಡಿದ ಮುಖಾಂತರ ಅವೆಲ್ಲ ಬಿಡುಗಡೆ ಮಂತದೇರು. ನಿರಂತರವಾದ ಸಿನಿಮಾ ರಂಗ ಕಲಾವಿದರು, ನಾಟಕ, ಸಂಗೀತ ಇಂಚ ಮಾತ ಕ್ಷೇತ್ರದ ಕಲಾವಿದರ ಬದುಕಿಗೆ ಒಂಜಿ ತ್ರಾಣ ದಿಂಜವನಂಚಿತ್ತಿನ ಪ್ರಯತ್ನ ಕರೆನ 23 ವರ್ಷದುಂಚಿ ಬಾಳ ಜಗನ್ನಾಥ್ ಶೆಟ್ಟನ ನೇತೃತ್ವದ ಯಶಸ್ವಿಯಾದ ಆವೊಂದುಂಡು ಪನ್ಪುನ ಪೆರ್ಮೆದೊಟ್ಟಿಗೆ ನನ್ನ ದುಂಬುಗು ದೀಪ ಪ್ರಜ್ವಲನದೊಟ್ಟಿಗೆ ಈ ಕಾರ್ಯಕ್ರಮ ನಮ್ಮ ಉದ್ಘಾಟನೆ ಮಾಡ್ತಂದಿಲ್ಲ. ರಂಗ ಜ್ಯೋತಿ ಪ್ರಜ್ವಲನೆ ಕನ್ಯಾನ ಸದಾಶಿವ ಶೆಟ್ಟನ ಅಮೃತ ಹಸ್ತ ವೇದಿಕೆಡತನಂಚಿತ್ತಿನ ಮಾತೆರ್ಲ ಕೈತಾಂಗನ ಕೊರಡು ಸಭಾಧ್ಯಕ್ಷರು ಐಕಳ ಹರಿಶಣ್ಣೆ ಹಂಚನೆ ವೇದಿಕೆಡ ಚೆತ್ತಿನ ಮಾತ ಗಣ್ಯರ್ಲ ಜೊತೆ ಆದಿತ್ತೊಂದು ದೀಪ ಪ್ರಜ್ವಲನದೊಟ್ಟಿಗೆ ಈ ಲೇಸಿಗೆ ಬುಲ್ಪು ದೈಸಿರಣ ದಿಂಜಾಬುಡು ಪಣದು ವಿನಂತಿ ಮಾಡ್ತಂದಿಲ್ಲ. ರತ್ನಾಕರ ದೌತಪದಂ ಹಿಮಾಲಯ ಕಿರೀಟಿನೀಂ ಬ್ರಹ್ಮ ರಾಜಶ್ರೀ ರತ್ನಾಡ್ಯಂ ಒಂದೇ ಭಾರತ ಮಾತರಂ ಅಪ್ಪೆ ಭಾರತಿನ ಪಾದಕಮಲಗು ಭಕ್ತಿಡೆ ಪುಡ್ಯ ಪಾಡೊಂದು ಸ್ಥಳ ಸಾನ್ನಿಧ್ಯದ ಮಾತ ದೈವದೇವರನ ಪಾದಗು ಭಕ್ತಿಡೆ ಮುಂಡಮುಟ್ಟ ಒಂದು ವೇದಿಕೆಡಿ ನಿಂಚಿನ ಮಾತ ಗೌರವಾನ್ವಿತ ಬಂಧುಲಿಗೆ ತೆರೆತಗ್ಗ ಒಂದು ಸೇರಿಂಚಿನ ಆತ್ಮೀಯ ಬಂಧುಲೆ ಒರಿ ಸಾಧಕ್ಕೆ ಎಡ್ಡ ಕೆಲಸ ಮಲ್ಪುನಗ ಅಕ್ಲೇನು ಮಾನಾದಿಗೆ ಮಲ್ಪುನ ನಮ್ಮ ಸಾಮಾಜಿಕ ಕರ್ತವ್ಯ ದಾಯಪಂಡ ಅಕುಲು ಮಲ್ತಿನ ಸಾಧನೆಯನ್ನು ತೂದು ಸಮಾಜದ ಒಟ್ಟಿಗೆ ಎಂಕುಲು ಉಲ್ಲ ಪನ್ಪಿನ ಸಂದೇಶನು ಕೊರ್ಪುನ ಒಟ್ಟಿಗೆ ಅಕಲ್ನ ಆದರ್ಶನು ತೋಜಾದ ಕೊರ್ನಾಗ ಬಾಕಿದ ಕ್ಲೇಡ್ಲ ಸಮಾಜಗೂ ಎಡ್ಡೆ ಕೆಲಸ ಆವೋಡು ಸಮಾಜಗೂ ಕೊಡುಗೆ ತಿಕ್ಕೊಂಡು ಪನ್ಪುನ ಕಾರಣಗಾದೆ ಅಂಚಿನ ಒರಿ ಕಲಾಕ್ಷೇತ್ರದ ಸಾಧಕ್ಕೆ ಕಲಾವಿದೆ ತುಳು ನಾಟಕ ರಚನೆಕಾರೆ ಚಲನಚಿತ್ರ ನಿರ್ಮಾಪಕೆ ನಿರ್ದೇಶಕೆ ಇಂಚ ನಾನಾ ಕಲಾ ಪ್ರಕಾರಗಳು ಕೈಯಾಡದು ಸಾಧನೆ ಮಲ್ತಿನಂಚಿನ ಶ್ರೀ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಮೇರೆನ ಅಭಿನಂದನ ಮದಿಪುನ ಮಲ್ಪೆರೆ ಎಂಕ ಬಾರಿ ಪೆರ್ಮೆ ಒಂದುಂಡು. ಡಾಕ್ಟರ್ APJ ಅಬ್ದುಲ್ ಕಲಾಮುಂಜಿ ಪಾತೆರ ಪನ್ಪೇರು ವಾ ಕನ ನಮ್ಮ ನಿದ್ರೆಡ್ ಕಟ್ಟುವನ ಅವು ನಿಜವಾಯಿನ ಕನ ಅತ್ತು ವಾ ಕನ ನಮ್ಮನ ನಿದ್ರೆ ಮಲ್ಪೆರೆ ಭುಜ ಅವು ನಿಜವಾಯಿನ ಕನ. ಈ ಸಂದೇಶದ ಪ್ರಕಾರ ತನ್ನ ಜೀವನಡು ಅಳವಡಿಕೆ ಮಲ್ತೊಂದು ಒಂಜಿ ಮಲ್ಲ ಸಾಧನೆ ಮಲ್ತಿನಂಚಿನ ಕನಸುಗಾರೆ ಶ್ರೀ ವಿಜಯಕುಮಾರ್ ಶೆಟ್ರು ಮೇರ್ನ ಸಾಧನೆದ ವಿವರನು ತಂಕೊಲ್ನ ಎದುರುಡು ದಿಯರೆ ಎಂಕ ಸಂತೋಷ ಒಂದುಂಡು. ಕೀರ್ತಿಶೇಷ ಆನಂದ ಶೆಟ್ರು ಬೊಕ್ಕ ಸ್ವರ್ಗ ಸೇರ್ನ ವನಿತಾ ಶೆಟ್ಟಿ ದಂಪತಿಲಿನ ಮಗೆಯಾದ ತುಳುನಾಡದ ಪವಿತ್ರ ಮಣ್ಣಿಡು ಜನ್ಮಗುಬತ್ತಿನಂಚಿನ ವಿಜಯಣ್ಣೆ ಬೆಳೆಯುವ ಸಿರಿ ಮೊಳಕೆಯಲ್ಲೇ ಪನ್ಪಿನ ಪಾತೆರೆದಂಚನೆ ಎಲ್ಯ ಪ್ರಾಯೋಡೆ ಪಾದರಸದಂಚಿನ ಕಾರ್ಯಚಟುವಟಿಕೆಡು ಸಮಾಜದ ಆಕರ್ಷಣೆ ಪಡೆಯಿನ ಒರಿ ಜವನಿಯಾದ ಗುರುಸವಂಡಿರು. ಕಲಾಕ್ಷೇತ್ರದ ಮಿತ್ತು ಅಪಾರವಾಯಿನ ಪ್ರೀತಿ ಅಂಚನೆ ಉಮೇದು ದೀನ ವಿಜಯಣ್ಣೆ ಕಲಾ ಸಂಗಮ ನಾಟಕ ತಂಡದ ವ್ಯವಸ್ಥಾಪಕಾದ ಕಲಾಪಯಣನು ಆರಂಭ ಮಲ್ತೊಂದು ಐತ ಮಾಜಿ ಗುರುಕಾರರಾದ ಕರ್ನಾಟಕ ಕರಾವಳಿ ಬೆಳ್ಳಿ ಮಂಡಲ ಸೊಸೈಟಿದ ಗೌರವಾಧ್ಯಕ್ಷರಾದ ಕರಾವಳಿ ಕರ್ನಾಟಕ ರಂಗ ಪರಿಷತ್ತದ ಗೌರವಾಧ್ಯಕ್ಷರಾದ ಕರ್ನಾಟಕ ಜಾನ ಪರಿಷತ್ ಬೆಂಗಳೂರಿನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸದಸ್ಯರಾದ ಪ್ರತಿಷ್ಠಿತ ಸ್ಥಾನಮಾನ ಪಡೆಯಿನ ಒರಿ ರಂಗಕರ್ಮಿ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಹೆಸರದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕ್ಕೆ ಬಿಟ್ಟು ಉರ್ಕುಂಡಂಬುದ ನೂರ ಪನ್ಪಿನ ಕೈಯಾರ ನಾಡೋಜ ಕೈಯಾರ ಕಿಂಜನ ರೇಕಲ್ನ ಪಾತೆರನು ಅರ್ನ ಜೀವನೋಡು ಅಕ್ಷರಶಃ ಪಾಲನೆ ಮಲ್ತೊಂದು
ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನ ಒಂಜಿ ತುಳುವಪ್ಪೆನ ಮೋಕೆದ ಬಾಲೆ ವಿಜಯಕುಮಾರ್ ಶೆಟ್ರು. ಮೇರು ಬರೆದು ನಿರ್ದೇಶನ ಮಲ್ತಿನ ನಾಟಕಲು ಒರಿಯ ಮಗೆ, ಸೀತಾ ಟೀಚರ್, ಸಂಸಾರದ ಸರ್ಕಸ್, ಒಂಜಿ ನಿಮಿಷ, ಅಜ್ಜಿರು, ದಾಖಲೆ ಬರೆಯಿನ ಒರಿಯೊರ್ದೊರಿ ಅಸಲ್, ಕಡಲ ಮಗೆ, ಒರಿಯೊರ್ದೊರಿ ಅಸಲ್ ಭಾಗ 2, ಮದಿಮೆ, ಒಯ್ಕಲ ಆವಂದಿನಕಲು, ಮಣಿಕಂಠ ಮಹಿಮೆ, ಕುಟುಂಬ, ಮಾಮುಗುಂಜಿ ಮಾಮಿ, ಬೋಜೆ ಬುಡಿಯರಿಗೆ, ಕೋಡೆ ಇನಿ ಎಲ್ಲೆ, ವಿದ್ದು, ಅಕ್ಲೆ ಲೆಕ್ಕ ಎಂಕುಲತ್, ಡಾಕ್ಟ್ರ ಭಟ್ರ, ಮಂಡೆ ಬಲಿಪುಜಿ, ಶಿವದೂತೆಗಳಿಗೆ ಮೈತಿದಿ ಒಂದು ಪೂರ ವಿಜಯನ್ನೇ ಈ ಕಲಾಕ್ಷೇತ್ರಕ್ಕೂರ್ನ ಮಲ್ಲ ಕೊಡುಗೆಲು ನಂಕ ಮಾತೆರೆಗಳ ತೀರಿದುಂಡು ಶಿವದೂತೆಗಳಿಗೆ ಒಂದು ರಂಗಭೂಮಿಡ್ ಒಂಜಿ ಮಲ್ಲ ಕ್ರಾಂತಿನ ಮಲ್ತಿನಂಚಿನ ಒಂಜಿ ನಾಟಕ. ರಂಗಭೂಮಿಡ್ ದಾಖಲೆನ ಬರೆದು ಇತಿಹಾಸ ಮಲ್ತಿನ ಕಲಾಕ್ಷೇತ್ರದ ತುಳುನಾಡದ ಕೀರ್ತಿ ಪತಾಕೆನ ಭಾರತದ ಭೂಪೋಡು ಮಿನ್ಕೈನ ಒಂಜಿ ಮಲ್ಲ ಅದ್ಭುತ ಕಲಾಕಾರಿ ಶ್ರೀ ವಿಜಯಣ್ಣೆ ಪಂಡ ಖಂಡಿತವಾದ್ಲ ತಪ್ಪ ಬಂದು. ಪೌರಾಣಿಕ ನಾಟಕಲೈನಂಚಿನ ದೇವು ಪೂಂಜೆ, ಅಪ್ಪೆ ಮೂಕಾಂಬಿಕೆ, ಜೈ ಬಜರಂಗ ಬಲಿ ಈ ನಾಟಕಲಿನ ನಿರ್ದೇಶನ ಮಲ್ತದು ಸಮರ್ಥ ನಿರ್ದೇಶಕ ಪಂಪಿನ ಪುದರ್ನು ಪಡೆಗೊಂಡೇರು. ರಡ್ಡು ಮರಾಠಿ ನಾಟಕಲೈನಂಚಿನ ಆಲ್ ದ ಬೆಸ್ಟ್ನ ಭಾಷಾಂತರ ಅಸಲ್ ಮೂರ್ತಿಲು ಅಂಚನೆ ಸೈರೇ ಸೈ ಪನ್ಪಿನ ನಾಟಕನು ಅಸಲ್ ಏರು ಪನ್ಪಿನ ತುಳು ಭಾಷಾಂತರ್ಗೋ ಮಲ್ತದು ಸಾಹಿತ್ಯ ನಿರ್ದೇಶನ ಮಲ್ತೇರು. ದಕ್ಷಿಣ ಕನ್ನಡ, ಉಡುಪಿ, ಬೆಂಗಳೂರು, ಮೈಸೂರು, ಹುಬ್ಬಳ್ಳಿ, ಧಾರವಾಡ, ಮುಂಬೈ, ಪೂನಾ, ನಾಸಿಕ್, ಮೀರಾಜ್, ಸಾಂಗ್ಲಿ, ಗುಜರಾತ್, ದುಬೈ, ದೋಹಾ, ಕತಾರ್, ಕುವೈಟಿಡ್ 4,000 ನಾಟಕ ಪ್ರದರ್ಶನ ಮಲ್ತದು ವಿಶ್ವದ ಭೂಪಟಡು ತುಳುನಾಡದ ರಂಗಭೂಮಿನ ಕ್ಷೇತ್ರನು ಮೆನ್ಕಾಯಿನ ಒಂಜಿ ಕೀರ್ತಿವಂತೆ ನಮ್ಮ ವಿಜಯಣ್ಣೆ. ವಿಜಯಣ್ಣನ ನಾಡೊಂದು ಬತ್ತಿನ ಪ್ರಶಸ್ತಿ ಒಂಜತ್ತು ರಡ್ಡತ್ತು. ಆ ಪುರಸ್ಕಾರಗಳು ಲೆಕ್ಕದಂತಿನ ಐಟ್ ಕೆಲವು ಪುರಸ್ಕಾರಗಳು ನಿಖಿಲ ಬಿಡುದು. ಒಂದಲ್ಲೇ ಸಂದೇಶ ಪ್ರತಿಷ್ಠಾನದ ರಾಜ್ಯ ಮಟ್ಟದ ಪ್ರಶಸ್ತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳುನಾಡ ಬಿರ್ಸಿ 2012, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ 2011, ಶ್ರೀಕೃಷ್ಣ ವಿಠಲ ಪ್ರತಿಷ್ಠಾನ ಮುಂಬೈದ ಕಲಾ ಚಕ್ರವರ್ತಿ ಪ್ರಶಸ್ತಿ 2005, ದುಬೈ ತುಳುಕೂಟ ದುಬೈ ಬಿಲ್ಲವ ಸಂಘದ ಸನ್ಮಾನ ಪ್ರಶಸ್ತಿ, ತುಳುಕೂಟ ಕತಾರ್ದ ನಿರೇಲ್ಡ್ ದೋಹಾಡ್ ಸನ್ಮಾನ, ತುಳುಕೂಟ ಕುವೈಟ್ದ ಸಂಗಡು ಪ್ರಶಸ್ತಿ ಸನ್ಮಾನ, ಅಬುದಾಬಿ ತುಳು ಸಂಗಡದು ಪ್ರಶಸ್ತಿ ಸನ್ಮಾನ, ಬೆಂಗಳೂರು ತುಳುವೆರೆ ಚಾವಡಿ ಪ್ರಶಸ್ತಿ, ಜೆಸಿ ಬೆಸ್ಟ್ ಔಟ್ಸ್ಟ್ಯಾಂಡಿಂಗ್ ಯಂಗ್ ಪರ್ಸನ್ ಪ್ರಶಸ್ತಿ, ಲಯನ್ಸ್ ಕ್ಲಬ್ ರೋಟರಿ ಕ್ಲಬ್ ದಂಚಿನ 100 ಸಂಘ ಸಂಸ್ಥೆಯಲ್ಲಿ ಪ್ರಶಸ್ತಿ ಸನ್ಮಾನ, ಅರೆಹೊಳಿ ಪ್ರತಿಷ್ಠಾನ ಪ್ರಶಸ್ತಿ, ಸಂದೇಶ ಸಾಹಿತ್ಯ ಪ್ರಶಸ್ತಿ 2013, ರೆಡ್ FM ಫಿಲ್ಮ್ ಅವಾರ್ಡ್ 2014, ಒರಿಯೊರ್ದೊರಿ ಅಸಲು ಚಲನಚಿತ್ರಗೂ 7 ವಿಭಾಗಗಳು ಪ್ರಶಸ್ತಿ, ರೆಡ್ FM ಫಿಲ್ಮ್ ಅವಾರ್ಡ್ 2014, ಮದಿಮೆ ಚಲನಚಿತ್ರಗಳು ಉತ್ತಮ ಕಥೆ ಸಹಿತ 3 ವಿಭಾಗಗಳು ಪ್ರಶಸ್ತಿ, V4 ತುಳು ಚಿತ್ರೋತ್ಸವಡು 2015 ಮದಿಮೆ ಚಲನಚಿತ್ರಗೂ 5 ವಿಭಾಗಗಳು ಪ್ರಶಸ್ತಿ. ಇಂಚ ವಿಜಯಣ್ಣನ ನಾಡೊಂದಿನ ಪ್ರಶಸ್ತಿಲು ಅನೇಕ. ತುಳು ಸಿನಿಮಾಟ್ಲ ನಟನೆ ಮಲ್ತಿದ್ದು ತನ್ನ ನಟನಾ ಸಾಮರ್ಥ್ಯದ ಅನಾವರಣ ಮಲ್ತಿನಾರು ನಮ್ಮ ವಿಜಯಣ್ಣೆ. ಕಟಪಾಡಿ ಕಟ್ಟಪ್ಪೆ, ಪತ್ತೀಸ್ ಗ್ಯಾಂಗ್, ಭೋಜರಾಜ MBBS, ಮಾಜಿ ಮುಖ್ಯಮಂತ್ರಿ, ಮಗನೇ ಮಹಿಷ ಚಲನಚಿತ್ರಡು ತನ್ನ ಕಲಾ ಚಾತರ್ಪುನ ತೋಜೈನ ಒರಿ ಕಲಾವಿದೆ. ಪತ್ರಿಕಾ ರಂಗೋಟ್ಲ ಜನಪ್ರಿಯ ಪ್ರಜಾವಾಣಿ ದಿನಪತ್ರಿಕೆದ ಕೋಡೆ ಇನಿ ಎಲ್ಲೆ ಈ ಅಂಕಣದ 80 ವಾರ ಅಂಕಣ ಬರೆಯಿನ ಒಂಜಿ ಬರಹಗಾರಿ ನಮ್ಮ ವಿಜಯಣ್ಣೆ. ಚಲನಚಿತ್ರ ಕ್ಷೇತ್ರಡ್ಲ ವಿಜಯಣ್ಣನ ಕೊಡುಗೆ ಸಾಧನೆ ಅಪಾರವಾಯಿನ. 24 ಗಂಟೆಡು ತಯಾರಾಯಿನಂಚಿನ ಡಾಕ್ಟರ್ ರಿಚರ್ಡ್ ಕ್ಯಾಚ್ಡೋನಿನ ಸೆಪ್ಟೆಂಬರ್ ಎನ್ಮ ತುಳು ಚಲನಚಿತ್ರಗೂ ಸಾಹಿತ್ಯ ಬರೆಯಿನಾರು ಅಂಚನೆ ನಿರ್ದೇಶನ ಮಲ್ತಿನಾರು ವಿಜಯಣ್ಣೆ. ಕೋಟಿ ಚೆನ್ನಯ್ಯ, ಮಾರಿಬಲೆ, ಸೆಪ್ಟೆಂಬರ್ ಎನ್ಮ, ಕಡಲ ಮಗೆ, ಕಂಚಿಲ್ದ ಬಾಲೆ, ಬರವುದ ಬಂಡಸಾಲೆ ತುಳು ಸಿನಿಮಾಗೂ ಕಂಠದಾನ ಮಲ್ತಿನ ಒರಿ ಶ್ರೇಷ್ಠ ಸಾಧಕೆ. ಬರವುದ ಬಂಡಸಾಲೆ ಜೋಕುಲಿನ ಸಿನಿಮಾಗೂ ಕತೆ, ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ 28 ಮಿಕ್ಕಿನ ತುಳು ಧ್ವನಿ ಸುರಳಿಗೆ ಸಾಹಿತ್ಯ, ದೂರದರ್ಶನಡು ಪ್ರಸಾರವಾಯಿನ ಸಂಕಲ್ಪ ತುಳು ಧಾರಾವಾಹಿಗೆ ಸಾಹಿತ್ಯ ಸಂಭಾಷಣೆ ಸಹ ನಿರ್ದೇಶನ, ಯಶಸ್ವಿ ತುಳು ಚಲನಚಿತ್ರ ಒರಿಯೊರ್ದೊರಿ ಅಸಲ್ದ ಕತೆ, ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ ನಿರ್ಮಾಣ 2019 ಇಸವಿಡ್ ಬೊಳ್ಳಿ ಪರದೇಡು ಬತ್ತಿನಂಚಿನ ಒರಿಯೊರ್ದೊರಿ ಅಸಲ್ 175 ದಿನ ದಾಖಲೆ ಪ್ರದರ್ಶನ ಮಂಚಿನ ಕೀರ್ತಿ ವಿಜಯಣ್ಣಗೆ ಸಂದುಂಡು 2017 ಇಸವಿಡ್ ಅದ್ದೂರಿ ವೆಚ್ಚದ ಮದಿಮೆ ತುಳು ಚಲನಚಿತ್ರಗೂ ನಿರ್ದೇಶನ, ಒಂತೆ ಅಡ್ಜಸ್ಟ್ ಮಲ್ಪಿ, ಕಡಲ ಮಗೆ, ಅಸಲು ಮದಿಮೆ, ಚಾಲಿ ಪೋಲಿಲು, ಬರಿ, ಸೋಂಪೆ, ನಮ್ಮ ಕುಡ್ಲ, ಕಂಚಿಲ್ದ ಬಾಲೆ, ಏಸ, ಅಂಬರ ಕ್ಯಾಟ್ರರ್ಸ್, ದಿಬ್ಬಣ, ಮಗನೇ ಮಹಿಷ ತುಳು ಚಿತ್ರೋತ್ಸವಗೂ ಸಾಹಿತ್ಯ ರಚನೆ,
ಕರ್ನಾಟಕ ಸರ್ಕಾರದ ಅತ್ಯುತ್ತಮ ಪ್ರಾದೇಶಿಕ ಭಾಷಾ ಪ್ರಶಸ್ತಿ ಪಡೆಯಿನ ಪತ್ತನಾಜೆ ತುಳು ಚಿತ್ರಗೂ ಸಂಭಾಷಣೆ, ರಾಜೇಂದ್ರ ಸಿಂಗ್ ಬಾಬು ನಿರ್ದೇಶನದ ವೀರಕಂಬುಲ ಸಿನೋಮಗು ಸಂಭಾಷಣೆ ಇಂಚ ತನ್ನ ಉಡಲಿಡು ನೆಲೆಯಾಯಿನ ಅಪ್ಪೆ ಕಲಾಮಾತೆ ಸರಸ್ವತಿನ ಕೃಪಾಶಿರುವುದು ರಂಗದ ಕಲಾಕ್ಷೇತ್ರಡು ಸೇವಿಸ್ತಾ ಅಪ್ರತಿಮ ಕಲಾ ಪ್ರೇಮಿ ನಮ್ಮ ವಿಜಯಣ್ಣೆ. ಒಟ್ಟಾರೆ ಪನ್ಪುಂಡಂಡ ಹನುಮಂತಗ್ ಕಡಲಲಾಗ್ಯುನ ಸಾಮರ್ಥ್ಯ ಇತ್ತುಂಡಲ ಧೈರ್ಯ ಬತ್ತಿನಿ ಶ್ರೀರಾಮಚಂದ್ರೆ ಒಟ್ಟಿಗೆ ಬಲ್ಲಿರಂದು ಅಂಚನೆ ಕಲಾ ಸಾಮರ್ಥ್ಯ ಇತ್ತಿನ ವಿಜಯಣ್ಣಗ್ ಈತ ಮಾತ ಸಾಧನೆ ಮಲ್ಪೆರೆ ಧೈರ್ಯ ಕೊರ್ನಿ ನಮ್ಮ ನಿಖಲ್ನಂಚಿನ ಮಾತ ಕಲಾಭಿಮಾನಿಲು ಅರ್ನ ಒಟ್ಟಿಗೆ ಉಲ್ಲೇರು ಪಂಡದು. ಗೆಲ್ಪುನಗ ಬತ್ತದ ಪುಗೆಳ್ಗೆ ಮಿತ್ತು ಕೈಪಾಡುನಕಲು ನಮ್ಮ ಕುಲತ್ತು ತಿರ್ತುಬೂರ್ನಗ ಕೈಪತ್ತು ತಿರ್ತುನಕಲು ನಮ್ಮ ಕುಲು ಪಂಪಿನ ಸುಭಾಷಿತಂಚನೆ ತನ್ನ ಕಷ್ಟ ಕಾಲೋಡು ತನ್ನ ಮಾತ ಸಾಧನೆ ತಾಲೋಡು ಬೆರಿತಾಂಗಿ ಕೊರ್ನ ಯಾವ ಬಂದುಲೆಲ್ಲ ವಿಜಯಣ್ಣೆ ಮರೆತಿನ ಅರತ್ತು ಅಂಚಿನ ಒಂಜಿ ಹೃದಯ ವೈಶಲ್ಯದ ವಿಜಯಣ್ಣನ ಇನಿ ಮಾನಾದಿಗ ಮಲ್ಪೆರೆ ಸಂತೋಷ ಒಂದುಂಡು. ವಿಜಯಣ್ಣನ ಮಾತ ಕೆಲಸೋಡ್ಲ ಅರೆಗೆ ನಿರೇಲಾದ ಅರ್ನ ಒಟ್ಟಿಗೆ ಅರೆಗೆ ಸಾಕಾರ ಕೊರ್ಪುನಾರ್ ಅರ್ನ ಸಾಧರ್ಮಿಣಿ ಶ್ರೀಮತಿ ರೂಪಾಲಕ್ಷ್ಮಿ ಅಂಚನೆ ಸಂಸ್ಕಾರವಂತ ಎಡ್ಡೆ ಜೋಕೊಲು ರಡ್ಡು ಜನ ವಿಶಿಷ್ಟ ಬೊಕ್ಕ ಮಾಸ್ಟರ್ ತಸ್ಮೈ ಒಟ್ಟಿಗೆ ಸುಖ ಸಂಸಾರದ ಬದುಕು ನಡಪನಂಚಿನ ವಿಜಯಣ್ಣನ ನನ್ನ ದುಂಬುದ ಬಾಳು ಬೆಳಗಡೆ ವಿಜಯಣ್ಣನ 500 ಪ್ರದರ್ಶನ ತೂಯಿನಂಚಿನ ಶಿವದೂತಗಳಿಗೆ 1,000 ಪ್ರದರ್ಶನನು ನನ್ನ ತೂದು ನನಾತ್ ದಾಖಲೆಯನ್ನು ಬರೆಯಡ ಪಂಪಿನ ಒರುಡು ವಿಜಯಣ್ಣಗೆ ಸೇರಿನಂಚಿನ ಮಾತ ಬದುಲ್ಲ ಪರವಾದ ಇನಿ ನಮ್ಮ ಬಾರಿ ಪುರ್ಲುದ ವೇದಿಕೆ ನಂಗೆ ಮಾತೆರೆಲ್ಲ ಗೊತ್ತುಂಡು ಮಲ್ಲ ಕ್ಷೇತ್ರೋಡು ಸಾಧನೆ ಮಲ್ತಿನಂಚಿನ ಮಾನಾದಿಗೆದ ಪಿರ್ನೇರ್ನಕಲ್ನ ಆಶೀರ್ವಾದೋಡು ಇನಿ ವಿಜಯಣ್ಣಗೆ ಸನ್ಮಾನ ಒಂದುಂಡು. ವಿಜಯಣ್ಣ ಗಂಧ ತರಿತಿನಾತ್ ಐತ ಪರಿಮಳ ತಂಪು ನನಾತ್ ಜಾಸ್ತಿ ಆಪುಂಡಿಗೆ ಅಂಚಾದ ಇರ್ನ ಕಲಾ ಸೇವೆ ನನಾತ್ ಈ ಕ್ಷೇತ್ರಗೂ ಸಂದಡ್ ಈ ತುಳುನಾಡ್ತ ತುಳುವಪ್ಪೆನ ಒಂಜಿ ಅಪ್ರತಿಮ ಸಾಧಕೆ ಆದ ಇರ ನನಾತ್ ಬುಧಾರ ಮಲ್ಪಲೆ ಪಣ್ಣೊಂದು ಈ ಮೋಕೆದ ಮಾನಾದಿಗೆನು ಮಾತ ಹಿರಿಯರ್ನ ಸಮಕ್ಷಡು ಹಿರಿಯ ಮಲ್ತಂದಿಲ್ಲ ಅರ್ನ ಮಾನಾದಿಗೆದ ಓಲೆನು ನಮ್ಮ ಎದುರು ದಿವಂದುಲೇರು ಶ್ರೀಮತಿ ರಾಜೇಶ್ವರಿ ಶೆಟ್ಟಿ. ಶ್ರೀಯುತ ಪುರುಷೋತ್ತಮ್ ಕೆ ಭಂಡಾರಿ ಎಮರೆಗ ರಂಗಚಾವಡಿ ಪ್ರಶಸ್ತಿ 2023 ಸನ್ಮಾನ ಪತ್ರ. ಜನಿಸಿದಾಗಲೇ ವಿಜಯದ ಬೆನ್ನೇರಿ ಬಂದವರು ತಾವು, ಅಜೇಯರು ರಂಗಭೂಮಿಯಲ್ಲಿ ಎಂಬ ಕುರುಹುಗಳ ಅರುಹಿದವರು. ಬರಹದೊಳಗಿನ ಬಿಗುತನದಿಂದಲೇ ಬಹುವಾಗಿ ಕಾಡುವುದು ನಿಮ್ಮ ಕಥೆಗಳು. ಸೃಜನಶೀಲತೆಯ ರಂಗಚಲನೆಗಳು ಮೈದೇಳುವುದು ನಿಮ್ಮ ಪರಿಕಲ್ಪನೆಯಲ್ಲಿ. ಎಲ್ಲರೂ ಸಾಗುವ ದಾರಿಯಲ್ಲಿ ಹಿಂಬಾಲಕರು ನೀವಾಗದೆ ಹೊಸ ದಾರಿಯ ಸೃಷ್ಟಿಸಿ ನಡೆಯುವ ವಿಶಿಷ್ಟರು ನೀವು. ಊರಿನ ಹೆಸರಿನಿಂದ ಮುನ್ನೆಲೆಗೆ ಬಂದವರು ಹಲವರು, ಆದರೆ ನಿಮ್ಮ ಹೆಸರಿನೊಂದಿಗೆ ಊರಿಗೆ ಹೆಸರು ತಂದವರು ನೀವು. ವಿಜಯ ಎನ್ನುವುದು ನಿಮ್ಮ ಗುಣದಲ್ಲಿದೆ, ನಿಮ್ಮ ರಾಶಿಯಲ್ಲಿದೆ, ನಿಮ್ಮ ಹಣೆಯಲ್ಲಿದೆ. ಹಾಗಾಗಿ ವರುಷ 50 ಉರುಳಿದರೂ ವಿಜಯದ ಕುಮಾರನಾಗಿಯೇ ಮೆರೆಯುತ್ತಿರುವಿರಿ. ರಂಗಭೂಮಿಯಿಂದ ಬದುಕು ಕಟ್ಟಿಕೊಂಡವರು ವಿರಳ ಈ ಜಗದಳು, ಆದರೆ ರಂಗಭೂಮಿಯಿಂದಲೇ 10 ಕಲಾವಿದರಿಗೆ ತುತ್ತ ನಿತ್ತವರು ನೀವು. ಅಂದು ದಾಖಲೆ ಬರೆಯಿತು ನಿಮ್ಮ ಒರೆಯಡ್ದೊರಿ ಅಸಲ್, ಅದನ್ನು ಮೀರಿಸಿ ಮೆರೆಯಿತು ಇಂದು ನಿಮ್ಮದೇ ಶಿವದೂತ ಗುಳಿಗೆ. ಮದಿಮೆ ಸಿನಿಮಾದ ಬಳಿಕ ವಿಶ್ರಾಂತಿ ಪಡೆದರೇನಂತೆ ಮೈತಿದಿ ಮೆರೆಯುತ್ತಿದ್ದಾಳೆ ನೋಡಿ ರಂಗಭೂಮಿಯಲ್ಲಿ. ಏನು ಕೊಟ್ಟರೂ ಪ್ರೇಕ್ಷಕ ಪಡೆಯುತ್ತಾನೆ ಎನ್ನುವ ಭ್ರಮೆ ನಿಮ್ಮದಲ್ಲ, ಕೊಡುವುದನ್ನು ಎಂದಿಗೂ ಪ್ರೇಕ್ಷಕ ಮರೆಯಬಾರದು ಎನ್ನುವ ಚಿಂತನೆ ನಿಮ್ಮದು. ರಂಗಭೂಮಿ ಎನ್ನುವುದು ಚೌಕದೊಳಗಿನ ಆಟ ಎನ್ನುವುದಲ್ಲ, ಬದಲಾಗಿ ಅದರೊಳಗೂ ವಿಸ್ತಾರವಿದೆ, ವಿಶಾಲತೆ ಇದೆ ಎನ್ನುವುದನ್ನು ತೋರಿಸಿದಿರಿ. ಗಜಗಾಂಭೀರ್ಯದ ನಡಿಗೆ, ಕಂಚಿನ ಕಂಠದ ಸ್ವರಭಾರ, ತೀಕ್ಷ್ಣತೆಯ ಪದಪುಂಜ, ನಿಬ್ಬೆರಗಾಗಿಸುವ ರಂಗವಿನ್ಯಾಸ, ಒಲ್ಲೆ ಎನ್ನುವವನನ್ನು ಬಳ್ಳಿಯಂತೆ ಬಾಗಿಸುವ ನಿಮ್ಮ ದಕ್ಷ ನಿರ್ದೇಶನ ಅದೊಂದು ಮಹಿಮೆಯೇ ಸರಿ. ನಿಮ್ಮ ಈ ಅನನ್ಯ ಅಪೂರ್ವ ಕಲಾ ಸೇವೆಯನ್ನು ಅಭಿನಂದಿಸಿ ಸರ್ವ ಗಣ್ಯರ ಸಮ್ಮುಖದಲ್ಲಿ 2023ನೇ ಸಾಲಿನ ರಂಗಚಾವಡಿ ಪ್ರಶಸ್ತಿ ನೀಡಿ ಗೌರವಿಸುತ್ತಿದ್ದೇವೆ. ಬಳ ಜಗನ್ನಾಥ್ ಶೆಟ್ಟಿ ಸಂಚಾಲಕರು, ದಿನಾಂಕ 3/12/2023, ಸ್ಥಳ ಸುರತ್ಕಲ್. ರಂಗಚಾವಡಿ ವರ್ಷದ ಹಬ್ಬ 2023 ಇದರ ಪ್ರಧಾನ ಸಮಾರಂಭದಲ್ಲಿ ರಂಗಚಾವಡಿ ಪ್ರಶಸ್ತಿಯನ್ನು ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಾಟಕ ರಚನೆಕಾರರು, ನಿರ್ದೇಶಕರಿಗೆ ನೀಡುವಂಥದ್ದು. ಬಂಧುಗಳೇ, ತಮ್ಮ ಕರತಾಡನದ ಕೈ ಚಪ್ಪಾಳೆಯ ಮೂಲಕ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅವರನ್ನು ಅಭಿನಂದಿಸಬೇಕು.
ಸೇರಿದಿತ್ತಿನ ಪೂರ ಎನ್ನ ಬಂಧುಲೆ ಕಲಾಭಿಮಾನಿಗಳೇ ಬಂಟರ ಸಂಘದ ಹಲವಾರು ಜನಗಳುಳ್ಳೇರು ಸಂಘದ ಸದಸ್ಯರು ಮಾತೆರಗಲ ಇನ್ನಿ ನಮಸ್ಕಾರ. ದಾದಪ್ಪ ನೋಡಿತ್ತೆ ಭಾರಿ ಸಂತೋಷ ಅಂಡು ಇನಿ ಏನು ಬತ್ತನವು ಸಾರ್ಥಕ ಅಂಡು ಬತ್ತನವು ಸಾರ್ಥಕ ಅಂಡು ವಿಜಯ್ ಕುಮಾರ್ ಅವ್ರನ್ನ ಬಗ್ಗೆ ಮೂಳು ಬಿರುದಾವಳಿ ಮಂಡ್ಯರು ಎಂಕ್ ಅವ್ರನ್ನ ವಿಷಯ ದಾದಪ್ಪ ನೊಂದು ಗೊತ್ತಾವಣಂದಿಜ್ಜಿ ವಿಜಯಣ್ಣ ಏರ್ಲೊಂಜಿ ನರಮನೆಯ ಮರ ದೈವನೇ ಗುಳಿಗೆನೆ ನರಮನೆದ್ದು ಅಸಾಧ್ಯವಾಯಿನಂಚಿನ ಕೆಲಸ ಮಲ್ತನಾರು ಮಹಾ ಸಾಧಕೆ ತೂನಗೆ ಏರ್ಲಾದಂಚ ಪನಂದಾರೆ ಸಿಂಪಲ್ ಆತ ಸಿಂಪಲ್ ಉಳ್ಳೇರು ಮಹಾ ಸಾಧನೆ ಇಂಥ ದಿನ ಮಹಾಮಲ್ಲ ಚಾವಡಿಡು ಐಕಳ ಹರಿಶಣ್ಣ ಉಳ್ಳೇರು ಗಣ್ಯಾತಿ ಗಣ್ಯರು ಅಂಚಿನ ಗಣ್ಯರು ನಾ ಸಮಕ್ಷಡು ನಾರಿಗೆ ಇರೆಗ ಇಂಚಿನ ಒಂಜಿ ಮಾನಾತಿಗೆ ತಿಕ್ಕಿನಾಗ ಭಾರಿ ಸಂತೋಷ. ಹರೀಶಣ್ಣನ ಬಗ್ಗೆ ಏತ್ ಪಂಡಲ ಕಮ್ಮಿ ಮತ್ತು ಮುಂಬೈಗಿಂದ ಎಕ್ಕಾದು ಬೈದೇರು ಈ ರಂಗಮಂಚವನು ಈ ವೇದಿಕೆಯನ್ನು ಪೊರ್ಲು ಮಲ್ತು ಕೊಡ್ತಿರಾರು ಅಂಚ ಮಾತ ಗಣ್ಯರೇ ಮಾತೆಲ್ಲ ಸಂಜೀವಣ್ಣ ವಸಂತಣ್ಣ ಮಾತೆಲ್ಲ ಗಣ್ಯಾತಿ ಗಣ್ಯರು ಉಳ್ಳೇರು ಅಂಚ ಮಾತೆನ್ನ ಸಮಕ್ಷಡಿ ಇರೆಗ ಈತ್ ಮಲ್ಲೊಂಜಿ ಮಾನಾತಿಗೆ ತಿಕ್ಕಿನ ಏನೇನು ಈತ್ ಮಲ್ಲ ಹೊಗಳಿಕೆ ಮಂಡ ಇರು ಐಕ್ ಅರ್ಹತೆ ಇತ್ತನಾರು ಹೊಗಳಿಕೆಗೆ ಅಂಚಿನ ಏತ್ ಮಾತ ಸಾಧನೆ ಮಲ್ತಾರೆ ಇದು ಮಹಾ ವ್ಯಕ್ತಿತ್ವ ಮಾಡ್ರಿ. ಸೊ ಸಂತೋಷ ಅಂಡೆ ಮಲ್ಪೆರೆ ಎಂಕ್ ಆ ಒಂಜಿ ಐಟ್ ಸಹಭಾಗಿಯಾದ ಇತ್ತನಕ್ಕೆ ಭಾರಿ ಸಂತೋಷ ಅಂಡೆ. ಬಂಟರ ಸಂಘಗೂ ಇಡೀ ಇನಿ ಪ್ರಥಮ ಬಾರಿ ಅದೇನು ಬರೋದಿಲ್ಲ ಸುರತ್ ಕಲ್ಗೆ ಭಾರಿ ಮಲ್ಲ ಮಲ್ಲ ಕೆಲಸ ಮಲ್ತೊಂದುಳ್ಳೇರು ಸುರತ್ ಕಲ್ದ ಬಂಟೇರು ಅವಲಕ್ಕಿಂದು ತುದು ಭಾರಿ ಖುಷಿಯಾണ്. ಬೊಕ್ಕ ರಂಗಮಂಚ ಪದ ಮಂಚ ರಂಗ ಚಾವಡಿ ಇಂದುಲೆಯಾನು ಫಸ್ಟ್ ಟೈಮ್ ಇಂದತ್ತ ವಿಷಯ ಈ ಬಗ್ಗೆ ತಿರಿಯೊಂದುಲ್ಲೆ ಭಾರಿ ಎಡ್ಡೆ ಕೆಲಸ ಮಲ್ತಾರೆ. ಅತ್ಯಂತ ಯೋಗ್ಯ ವ್ಯಕ್ತಿಗೆ ಇಂಥ ದಿನ ಈ ಚಾವಡಿಡು ಇನ್ನು ಮಲ್ತದೆ ಈ ಚಾವಡಿದನೇ ಒಂಜಿ ಮಹಿಮೇನು ಮಲ್ತದೋ ಜಾರು ವಿಜಯ್ ಕುಮಾರ್ ನಂಚಿನ ನನಾತೀರೆಗ್ ದೇವರು ಇಂಚಿನ ಕಲೆಕ್ ಕಲಾ ಪ್ರತಿಭೆ ನನಾತ್ ಮಿತ್ತು ಬರಡು ಅಂಚ ಮಾತೆರೆಗ್ಲ ನಾ ಶುಭಾಶಯ ಕೊರೊಂದುಲ್ಲೆ. ಸೊ ಧನ್ಯವಾದ. ಇನ್ನು ಎಂಕ್ ಈ ಆಪರ್ಚುನಿಟಿ ಈ ಸಂದರ್ಭ ಒದಗಿಸಾಯನಕ್ಕೆ ಭಾಳ ಜಗನ್ನಾಥೇರು ಬಹಳ ಪ್ರಯತ್ನ ಮಲ್ತೇರು. ಧನ್ಯವಾದ. ಥ್ಯಾಂಕ್ ಯು ವೆರಿ ಮಚ್. ಗಾಡ್ ಬ್ಲೆಸ್. ಒಂಜಿ ಪಾತರೆ ಉಂಡುಗೆ ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ಪನ್ಪಿನ ಅವೇನು ಅಕ್ಷರಶಃ ಪಾಲಿಸವನು ಪಂಡ ಅವು ಕನ್ಯಾನ ಸದಾಶಿವ ಶೆಟ್ಟಿ ಮೇರು ದಪಂಡ ಅವು ಒವ್ವೇ ಕ್ಷೇತ್ರ ಆದುಪ್ಪಡು ಕಲೆ ಆದುಪ್ಪಡು ಸಾಹಿತ್ಯ ಆದುಪ್ಪಡು ಸಾಂಸ್ಕೃತಿಕ ಕ್ಷೇತ್ರ ಆದುಪ್ಪಡು ತನ್ನ ಕೈಡ್ದಾಪಿನಂಚಿನ ಕಿಂಚಿತ್ ಸಹಾಯನ ಮನ್ಪುನಾರು ಕನ್ಯಾನ ಸದಾಶಿವ ಶೆಟ್ಟಿ ಮಾತೆರ್ನಲ್ಲ ಪರವಾದ ರಂಗಚಾವಡಿ ಮಂಗಳೂರು ನೆತ್ತ ಪರವಾದ ಎರೆಗೆ ಕುಡೋರ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ. ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮ ಅಭಿಮತ ಟಿವಿಡ್ ನೇರ ಪ್ರಸಾರ ಒಂದುಂಡು ಎಂಗ್ಲೆ ಮಾತ ಖುಷಿತ ವಿಷಯ ಒಂದುದಾದ ಪಂಡ ಅಭಿಮತ ಟಿವಿದ ಮಾಲಕಿಯಾದ ಪುನಃ ಶ್ರೀಮತಿ ಡಾಕ್ಟರ್ ಮಮತಾ ಪಿ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೆರು ದಯಮಂತದು ಇದು ಮಿತ್ತ ಚಾವಡಿಗೆ ಬರೋಡು ಶ್ರೀಮತಿ ಮಮತಾ ಪಿ ಶೆಟ್ಟಿ ದಯಮಂತದ ಮಿತ್ತ ಚಾವಡಿಗೆ ಬರೋಡು ಅಭಿಮತ ಟಿವಿದ ಮಾಲಕಿಯಾದುಲ್ಲೆರು ಆರು ಇತ್ತೀಚೆಗೆ ಡಾಕ್ಟರೇಟ್ ಪದವಿನ ಪಡೆಯಿನಾರು ಒಂದು ಒಯ್ಕ್ ಪಂಡ ಪತ್ರಿಕೋದ್ಯಮದ ವಿಷಯಡ್ ಆರು ಒಂಜಿ ಆಯ್ತ ವಿಷಯಡರೆಗ್ ಡಾಕ್ಟರೇಟ್ ಪದವಿನ ಪಡೆಯಿನಾರು ದಯಮಂತದ ಇನ್ನಿತ ಅಧ್ಯಕ್ಷರಾದುಪ್ಪನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮೆರೆಡ್ದು ಒಂಜಿ ಶಾಲದ ಮಾನಾದಿಗೆ ನೀರು ಸ್ವೀಕಾರ ಮನ್ಪೋಡು. ಅಂಚನೆ ನಮ್ಮ ಮಿತ್ತ ನಮ್ಮ ಲೆಪ್ಪುಗು ಓಕೋರ್ದು ಬೈದಿನಾರು ಪ್ರೀತಿ ದೀದು ಬೈದಿನಕುಲು ರವಿ ರೈ ಕಳಸ ನಮಗೆ ಮಾತ ಗೊತ್ತುಪ್ಪು ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆ ಅಂಚನೆ ಟೋಬಿ ಅಂಚನೆ ಗರುಡ ಗಮನ ವೃಷಭ ವಾಹನ ನೆತ್ತ ನಿರ್ಮಾಪಕರಾದುಲ್ಲರು ಇರೆಗ್ ರಂಗಚಾವಿಡದ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ಚಂದ್ರಕಾಂತ್ ಶೆಟ್ಟಿ ಲಕ್ಷ್ಮಣ
ಕಲಾ ನಿರ್ದೇಶಕರಾದುಲ್ಲೇರು ಶ್ರೀಯುತ ಶ್ರೀನಿವಾಸ್ ನಾಯಕ್ ಅಂಚನೆ ರಾಜೇಶ್ ಭಂಡಾರಿ ಪತ್ರಕರ್ತ ಆದುಲ್ಲೇರು ಅಂಚನೆ ನಮ್ಮೊಟ್ಟುಗುಲ್ಲೇರು ಆರ್ ರಾಮಕೃಷ್ಣ ಪತ್ರಿಕಾ ಭವನ ಟ್ರಸ್ಟ್ ಅಧ್ಯಕ್ಷರು ಮುಕ್ಲೆಗ್ ಮಾತ ಎಂಗುಲು ಗುರುತಿಸಾದ ನಮ್ಮ ರಂಗಚಾವಡಿದ ಮಿತ್ತು ಮೋಕೆದೀದು ಬೈದಿನಾರು ಸತ್ಯಜಿತ್ ಸುರತ್ಕಲ್ ಇರೇನು ಮಾತಿರ್ನಲ್ಲ ಪರವಾದ ಸ್ವಾಗತ ಮಂತೊಂದುಲ್ಲ ದುಂಬಗ್ ಇನ್ನಿತ ರಂಗಚಾವಡಿ ಪ್ರಶಸ್ತಿ 2023 ಉನೇನು ಪಡೆಯಿನ ಅಂಚಿನ ಖ್ಯಾತ ನಾಟಕ ರಚನೆಕಾರ ನಿರ್ದೇಶಕರಾಯಿನ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ದಯಮಂತದ ನಮ್ಮ ಎದುರು ರೆಡ್ ಪಾತರನ್ನು ಇರ್ಪಾತಿರೋಡು ಬಾಳ ಜಗನ್ನಾಥ್ ಶೆಟ್ಟಿ ಬೊಕ ಸುಮಾರು 33-34 ವರ್ಷದ ಸಂಬಂಧ ಮುಂಗಾರು ಪತ್ರಿಕೆ ಡುಪ್ಪುನಗಂಚಿನ ಸಂಬಂಧ ರಂಗಭೂಮಿಡ್ ದಾದ ಸಾಧನೆ ಮಲ್ತಿತ್ತಲ್ಲ ಸುರೂತ ಒಂಜಿ ಇಂಟರ್ವ್ಯೂ ಮಲ್ಪರೆ ಬೈದಿನಾರು ಬಾಳ ಜಗನ್ನಾಥ್ ಶೆಟ್ರು ಅಪ್ಪಗೆ ಬಂಡೆ ಇಂಟರ್ವ್ಯೂ ಮಲ್ಪೊಡ್ಚಿ ಒಂಜಿ ಮಲ್ಲ ಸಾಧಕ ಇವ್ಲೇರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅರ್ನ ಮಲ್ಪಲಿಂದ ಅರ್ನ ಇಂಟರ್ವ್ಯೂನ ಫಸ್ಟ್ ಮಲ್ಪದೆ ಬೈಕಂಪಾಡಿ ಒಂಜಿ ಉದ್ಯಮ ಆಯ್ತನ ಮ್ಯಾಂಗ್ಳೂರು ಇಂಡಸ್ಟ್ರಿ ಬಂಡ ವಸಂತಣ್ಣ ಗೊತ್ತುಂಡು ಅವು ಬಾರಿ ಮಿತ್ತು ತಿರ್ತು ಪೋಂದಿತ್ತು ನಪ್ಪಗ ಮಸ್ತ್ ಸಾಕಾರ ಕೊರ್ತಿನಾರ ಎಂಕ್ ವಸಂತಣ್ಣ ರಂಗಭೂಮಿಡು ಮಸ್ತ್ ಪ್ರಶಸ್ತಿಲು ತಿಕ್ಕುದುಪ್ಪು ಹಣ ಒಂದೊಂದು ವಿಶೇಷವಾಯಿನ ಪ್ರಶಸ್ತಿ ರಾಜ್ಯ ಪ್ರಶಸ್ತಿ ರಾಷ್ಟ್ರ ಪ್ರಶಸ್ತಿ ಹಿಡಿದಿಲ್ಲ ಮಿತ್ತದಂದೆ ಎನ್ನುವೆ ದಯಪಂಡ ಒಂದು ಅರ್ಜಿ ಬರೆಯಂದ ತಿಕ್ಕು ನಂಚಿನ ಪ್ರಶಸ್ತಿ ಒವ್ವೆ ಅರ್ಜಿ ಬರೆಯಂದೆ ಪ್ರೀತಿಡು ಗೌರವಡು ಕೊರ್ಪು ನಂಚಿನ ರಂಗಚಾವಡಿ ಪ್ರಶಸ್ತಿ ಈ ಪ್ರಶಸ್ತಿ ನಾನು ಮಸ್ತ್ ಪ್ರೀತಿಡು ಗೌರವಡು ತಂಡಗು ಸಂದಿನ ಪ್ರಶಸ್ತಿ ಇತ್ತೆ ಎನ್ನೊಟ್ಟಿಗೆ ಉಪ್ಪು ನಕುಲು 33-35 ವರ್ಷದ ಪಯಣೋಡು ಎನ್ನೊಟ್ಟಿಗೆ ಇತ್ತದು ಪಿದ ಇತ್ತಿನ ಅಕುಲ್ ಎನ್ನ ಸಾಧನೆಗೆ ಕಾರಣಕರ್ತೇರು ಅಕ್ಲಿಗ್ಲ ಈ ಪ್ರಶಸ್ತಿ ಸಂದಣೊಂದು ಈ ಸಂದರ್ಭಡು ಪಂಡ್ರೆ ಇಷ್ಟಪಡಪೆ ಜಗನ್ನಾಥ್ ಶೆಟ್ಟಿ ಬಾಳ ಬಕ ಎನ್ನ ಆತ್ಮೀಯತೆ ಹೆಂಚಿನ ಅಂದ್ಕೊಂಡ ಏತ್ ನಾಟಕ ಬರೆಂಡಲ್ಲ ಎಂಕ ನಂಬರ್ಸ್ ನೆನಪು ದೀಪನ ಬಾರಿ ಕಡಿಮೆ ಅನ್ ಒಂದು 3-4 ಫೋನ್ ನಂಬರ್ ಮಾತ್ರ ನೆನಪುಂಡ 4 ನಂಬರ್ಡ್ ಒಂಜಿ ನಂಬರ್ ಬಾಳ ಜಗನ್ನಾಥ್ ಶೆಟ್ಟಿ ಒಂದು ಅನ್ನಲ್ಲ ಆತ್ಮೀಯತೆಯನ್ನು ಪಂಡ್ರೆ ಒಂಜಿ ಎಲ್ಲೇ ಉದಾಹರಣೆ ನೆನಪನ್ನೊಂದುಲ್ಲ ತುಳು ರಂಗಭೂಮಿಡು ಒಂಜಿ ಚಾರಿತ್ರಿಕ ದಾಖಲುದಂಚಿ ಪದ್ಯ ತಪ್ಪಾಡೊಂದು ಪುನಃ ನಿಖಲ್ನ ಶಿವದತ್ತ ಗುಳಿಗೆ ಅನಾಗ ಡಿಕ್ಷಿಪಿಂಗ್ ದ ದೇವಣ್ಣಲ್ಲ ನೆನಪು ಮಲ್ಪಡಾಪುಂಡು ಪೌರಾಣಿಕ ನಾಟಕದಂಚಿ ಪೋಡು ನಂಡಾಯ್ಕ ಸುರು ಕೊಂಚ ಮಲ್ಲ ಮಟ್ಟಡು ನೀರು ಪಾಡ್ದು ವಿಶ್ವ ಸಮ್ಮೇಳನ ಅನಾಗ ಅದ್ದೂರಿಡು ಮಲ್ಪಾದ ಪೌರಾಣಿಕ ನಾಟಕದ ಒಂಜಿ ಆಸಕ್ತಿ ಏನಡ ಪುಟ್ಟೈನಕುಲು ಡಿಕ್ಸ್ ದೇವಣ್ಣೆ ಬೊಕ್ಕ ಬಣ್ಸಂಗ ಸುರತ್ಕಲ್ ಬಣ್ಸಂಗದ ಕುಲ್ ಅವೆಲ್ಲ ಈ ಸಂದರ್ಭಡು ನೆನಪು ಮಲ್ಪಡಾಪುಂಡು ತುಳು ರಂಗಭೂಮಿದಂಚಿ ಚಾರಿತ್ರಿಕ ದಾಖಲದಂಚಿ ಪೋವೊಂದುಂಡು 505ನೇ ಪ್ರದರ್ಶನ ಎಲ್ಲೊಂಜಿ ಜನವರಿ 11 ತಾರೀಕಿಗೆ ಒಂಜಿ ಮಲ್ಲ ಸಡಗರುಡು ಅಡ್ಯಾರ್ ಗಾರ್ಡನ್ ಆವೊಂದುಂಡು ಈ ಕಾರ್ಯಕ್ರಮಗೂ ಈ ವೇದಿಕೆಡೆ ನಾಟಕ ತೂತುಜರಂತ ಪನದಲ್ಲ ಸಾಧ್ಯ ಆಂಡ ಸಂತೋಷವಣ್ಣ ಆ ನಾಟಕ ಬಲೆ ಐಕಳ ಹರೀಶಣ್ಣ ಈರ್ಲ ಆ ವೇದಿಕೆಡು ಉಪ್ಪುವಾರು ರಕ್ಷಿತ್ ಶೆಟ್ರು ಆ ಕಾರ್ಯಕ್ರಮಗೂ ಬರ್ಪೆ ಅಂತ ಬಂತೇರು ಮಸ್ತ್ ಚಲನಚಿತ್ರ ತಾರೆನಕುಲು ಆ ಕಾರ್ಯಕ್ರಮಗೂ ಬರ್ರೆ ಉಳ್ಳೇರು ಮಲ್ಲ ಒಂಜಿ ಅದ್ದೂರಿದ ಕಾರ್ಯಕ್ರಮ ಆ ಕಾರ್ಯಕ್ರಮಡು ಐಕ್ ಮಾತ್ರ ಐಕ ಕಾರಣಕರ್ತ ಇತ್ತು ಆಯ್ತ ಪಿರೋಡು ಒಂಜಿ 100 ಜಂತ ಬೆಗರುಂಡು ಆ ಶೀರ್ಷಿಕೆ ಪದ್ಯ ಪಂತಿನಿ ಪಟ್ಲ ಸತೀಶ್ ಶೆಟ್ರು ಆಯ್ತ ಯಶಸ್ಸಿಗೆ ಆರ್ಲ ಕಾರಣಕರ್ತೇರು ಧೂಪದಾರತಿ ಪದ್ಯ ಪಂತಿನಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಬೇತೆ ಸಂಗೀತ ಪ್ರತಿ ಒಂಜೆಟ್ಟು ಸಾಕಾರ ಮಲ್ದಿನ ಒಂಜಿ 100 ಜನ ಉಳ್ಳೇರು ಅಕ್ಲಿನ ಪೂರ ಒಂಜಿ ಗೌರವ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಜೊತೆಟ್ ನಾಟಕ ಪ್ರದರ್ಶನ ಉಂಡು ಐಕ್ಲ ನಿಕ್ಲೇನು ಮಾತೆರಂಗ್ಲ ಈ ಸಂದರ್ಭಡು ಎದುಕೊನುವೆ ರಂಗಭೂಮಿಡು ಒಂಜಿ ಹೊಸ ಆಯಾಮ ಕೊರಡು ಸಾಮಾಜಿಕ ನಾಟಕ ರಂಗಗೂ ನನ್ನೊಂಜಿ ಆಯಾಮ ಕೊರಡು ಪನ್ಪನ ದೃಷ್ಟಿಡು ತಯಾರಾತಿನ ನಾಟಕನೇ ಮೈತಿದೆ ಈ ನಾಟಕಗಳ ಎಂಚಿಪೋಗು ಮುಂಬೈಗೆ ಮಲ್ಲ ಸಪೋರ್ಟ್ ತಿಕ್ಕದಿನ 33 ವರ್ಷದ ಎನ್ನ ಮುಂಬೈದ ರಂಗಭೂಮಿದ ಒಡನಾಟಡು ಐಕಳ ಹರೀಶಣ್ಣನ ಕೊಡುಗೆ ಮಸ್ತುಂಡು ಪೂರ ಕಾರ್ಯಕ್ರಮಗಳ ಎಂಕ್ ಸಾಕಾರ ಕೊರೊಂದು ಮಹಾರಾಷ್ಟ್ರಡೊಂಜಿ ಮಲ್ಲ ಮಟ್ಟದ ತುಳುತ ಧ್ವಜ ಪಾಡ್ರೆ ಆರ್ಲ ಕಾರಣಕರ್ತರಿಂದ ಈ ಸಂದರ್ಭ ಪಂಡ್ರೆ ಇಷ್ಟಪಡಪೆ ರಂಗಭೂಮಿಡು ಬೊಕ್ಕ ಸಿನಿಮಾ ರಂಗಡು ನನ್ಲಾತ ಬದಲಾವಣೆದ ನಾಟಕ ಬೊಕ್ಕ ಸಿನಿಮಾನ್ ಕೊರ್ಪುನ ಎನ್ನ ಪ್ರಯತ್ನಗೂ ನಿಖಲ್ನ ಆಶೀರ್ವಾದ ಸಹಕಾರ ಪ್ರೋತ್ಸಾಹ ಏಪಲು ಪಡೊಂದು ನಟ್ಟೊಂದು ಎನ್ನ 2 ಪಾತ್ರ ಮುಗಿಪುವೆ ಸೊಲ್ಮೆದು ರಂಗಚಾವಡಿ ಪ್ರಶಸ್ತಿ 2023 ಉನೇನು ಪಡೆಯಿನಂಚಿನ ಶ್ರೀಯುತ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೆಗೂ ಕೂಡೋರ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ನಮ್ಮೊಟ್ಟಿಗೂ ಮಸ್ತ್ ಪತ್ರಕರ್ತರುಲ್ಲೇರು ಅಕ್ಲೇನು ಮಾತೆರೆಲ್ಲ ಬಾರಿ ಮೂಕಡೆ ಎದ್ಕೊನೊಂದುಲ್ಲ ಅಂಚನೆ ನಾಗರಾಜ್ ಕಡಂಬೋಡಿ ಯಕ್ಷ ಮಿತ್ರರು ನೆತ್ತ ಪದಾಧಿಕಾರಿಗಳು ಬೊಕ್ಕ ಪ್ರೇಮ್ ಶೆಟ್ಟಿ ಅಂಚನೆ ರಾಜೇಶ್ ಕುಡ್ಲ ನಿಕ್ಲೇನು ಗುರುತಿಸಾದ ಗೌರವಿಸ ಒಂದುಲ್ಲ ನನ್ನ ದುಂಬಗ್ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಗಿರೀಶ್ ಎಂ ಶೆಟ್ಟಿ ಕಟೀಲು ಆಡಳಿತ ನಿರ್ದೇಶಕರು ಶ್ರೀ ಡೆವಲಪರ್ಸ್ ಕಟೀಲು ದಯಮಂತದ ಇರ್ನ 2 ಪಾತ್ರನ ನಮ್ಮ ಪ್ರೇಕ್ಷಕರನ್ನ ಎದುರುದಿಯೋಡು ದುರ್ಗಾ ಪರಮೇಶ್ವರಿನ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ ಅಧ್ಯಕ್ಷ ಸ್ಥಾನ ವಹಿಸಿನಂಚಿನ ಐಕಳ ಹರೀಶ್ ಶೆಟ್ರು
ಐಕಲ ಅರಿಕ್ಷೇತ್ರ ಒಂಜಿ ದಕ್ಷ ನಾಯಕಿ ಬೊಕ್ಕ ಒಂಜಿ ಮಲ್ಲ ಒಂಜಿ ಸಂಘಟಕೆ ಎಂದು ಪಂಡ್ರೆ ಏನು ಇಷ್ಟಪಡಪೆ ದಯಪಂಡ ಒರಿ ವ್ಯಕ್ತಿ ಮಲ್ಲ ನಾಯಕಿ ಅದು ಒಂಜಿ ಸಂಘಟಕೆ ಆವಡುಂದಾಂಡ ಆಯನ ಮಿತ್ತು ಜನಕ್ಲೆಗ್ ಒಂಜಿ ಮಸ್ತ್ ಮೋಕೆ ಪೊಡ್ಗೆ ಅಂಚಿನ ಒಂಜಿ ದಕ್ಷ ನಾಯಕಿ ನಮ್ಮ ಇದರುಡುಲ್ಲೇರಿ ಅಂಚನೆ ಇನ್ನಿತ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ತಿನಂಚಿನ ಸದಾಶಿವನ್ನೇ ಕನ್ಯಾನ ಸದಾಶಿವನ್ನೆಂಜಿ ನಿಷ್ಕಳ ಕಲ್ಮಶದಾಂತಿನ ಮನಸ್ತ ಒಂಜಿ ಎಡ್ಡೆ ವ್ಯಕ್ತಿ ಎಂದು ಪಂಡ್ರೆ ಯಾನು ಇಷ್ಟಪಡಪೆ ದಯ ಪಂಡಂದಾಂಡ ಆರ್ ಪಾತೆರ್ನ ಸ್ಪೀಚೆಡ್ ಗೊತ್ತಾಪುಂಡು ಒಂಜಿ ಇಂಚಿನ ವ್ಯಕ್ತಿ ಎಂದು ಪಣದು ಮಸ್ತ್ ಜನಕ್ಕೆ ಸಹಾಯಸ್ತ ಮಲ್ತೀರು ಅರಗೆ ದೇವರು ಎಡ್ಡೆ ಆಯುಷ್ಯ ಆರೋಗ್ಯ ಕೊಡ್ದು ನನ್ನಲ ಅರ ಜೀವನ ಎಡ್ಡೆ ಎಡಂದು ಪಣದು ಕೇನಂದುಲ್ಲೆ ಅಂಚನೆ ವೇದಿಕೆಡು ಮಲ್ಲ ಸಾಧನೆ ಮಲ್ತಿನಂಚಿನ ಮಸ್ತ್ ಗಣ್ಯರುಳ್ಳೇರು ಅಕ್ಲೇನು ಮಾತಿರನ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದು ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಕೇಂದ್ರ ಬಿಂದು ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲ್ ವಿಜಯನ್ನೇ ಏನ ಒಂಜಿ ಆಪ್ತ ಮಿತ್ರ ಎಂದು ಪಂಡ್ರೆ ಮಸ್ತ್ ಏನ ಹೆಮ್ಮೆ ಪಡಪೆ ಖುಷಿ ಪಡಪೆ ವಿಜಯಣ್ಣನ ಬಗ್ಗೆ ಒಂಜಿ ಆತು ಸಾಧನದ ಪಟ್ಟಿನ ಪನ್ನಾಗ ಎಂಕೆ ಒಂಜಿ ವಿಚಿತ್ರ ಅಂಡ್ ವಿಜಯಣ್ಣ ಈತ್ ಮಲ್ಲ ಸಾಧನೆ ಮಲ್ದಿರ ಅಂದ್ಪಣ್ಣದು ಆಯ್ತು ನಾಡು ಒಂಜಿ ಮಲ್ಲ ಮಸ್ತ್ ಬೇಜಾರ್ಲಾಂಡ್ ಈತ್ ಮಲ್ಲ ಸಾಧನೆ ಮಲ್ದಿನ ವ್ಯಕ್ತಿಗೆ ತಾಯಿಗೆ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಜಿಂದು ಪನ್ಪಿನೊಂಜಿ ಬೇಜಾರ್ಲಾಂಡ್ ನನ್ನ ದುಂಬುಗವು ಖಂಡಿತವಾದಲ ವಿಜಯಣ್ಣಗೆ ತಿಕ್ಕೋಡು ದಯಗೆ ಪಂಡ ಶಿವದೂತೆ ಗುಳಿಗೆ ಎಂದು ಪನ್ಪಿನೊಂಜಿ ನಾಟಕನು ನಮ್ಮಜಿ ಏತ್ ಖುಷಿಟ್ಟು ತೂತ ಅಂದು ಪಂಡಂದಾಂಡ ನಾಟಕೊಡು ಇಂಚಲ ಮಲ್ಪರ ಆಪುಣ ಅಂದು ಪಂದು ತೋಜಾದು ಕೊಡ್ತೀನಿ ಅವು ವಿಜಯ್ ಕುಮಾರ್ ಕೋಡಿಯಲ್ ಬೈಲೆ ಅವತ್ತಂದೆ ಅವು ನಾಟಕ ಪೊರ್ಲಾತನು ಮಲ್ಲ ಯಶಸ್ವಿ ಆತನಂದು ಪನ್ಪುಜಿ ಯಾನ್ ಪನ್ಪಿನಿ ಅವು ಒಂಜಿ ಇತಿಹಾಸ ಆತನಂದು ಪಂಡದು ಇದ ಕಾಂತಾರ ಫಿಲ್ಮ್ ನಾನೊಂಜಿ 200 ವರ್ಷ ಬುಡ್ದು ಏರಂಡಲ ಜೋಕುಲು ತೂಂಡಲ್ಲ ಅವು ಆನಿ ಆತನಿಗೆ ಅಂದು ಅಪ್ಪಗ ಶಿವದೂತೆಗಳಿಗೆ ಎಂದು ಪನ್ಪಿನೊಂಜಿ ನಾಟಕಲ ಇತ್ತನಿಗೆ ಎಂದು ಪನ್ಪಿನೊಂಜಿ ಆ ಒಂಜಿ ಖುಷಿತ ವಿಷಯ 100% ಆಪುಂಡು ಒಂಜಿ 200 ವರ್ಷ ಪಾಡು 300 ವರ್ಷ ಪಾಡು ದಯ ಪಂಡಂದಾಂಡ ನಮ್ಮ 100 ವರ್ಷ ಬದುಕು ನಕ್ಲತ್ತು ಹೆಚ್ಚು ಪಂಡೊಂಜಿ 100 ವರ್ಷ ಬದುಕಣಂದಾಂಡ ಅವು ಮಲ್ಲ ವಿಷಯ ಆ ಬದುಕು ದುಪ್ಪುನಗ ದಾದ ನಮ್ಮ ಸಾಧನೆ ಮಲ್ತನ ಅವು ಖಂಡಿತವಾದ್ಲ ಹೊರಿಯುಂಡು ಪಂಡ್ರೆ ಯಾನು ಇಷ್ಟಪಡಪೆ ರಂಗಚಾವಡಿ ಕಾರ್ಯಕ್ರಮದ ಬಗ್ಗೆ ಪನಡುಂದಾಂಡ ಭಾಳ ಜಗನ್ನಾಥ್ ಶೆಟ್ರು ಸಾಧಾರಣ ಒಂಜಿ 20 ವರ್ಷದಿಂಚಿ ಎನ್ನ ಆತ್ಮೀಯ ಮಿತ್ರೆ ಭಾಳ ಜಗನ್ನಾಥ್ ಶೆಟ್ರಿನ ಯಾನೊಂಜಿ ಅಜಾತ ಶತ್ರು ಎಂದು ಪಂಡ್ರೆ ಇಷ್ಟಪಡಪೆ ದಯ ಪಂಡಂದಾಂಡ ಭಾಳ ಜಗನ್ನಾಥ್ ಶೆಟ್ರಿ ಎರಡಲ ನೆಷ್ಟೂರು ಆತಿನ ಹೆಂಗೆ ಗೊತ್ತುಚ್ಚಿ ಮಾತೆರಡಲ ಪ್ರೀತಿ ಪಾತ್ರವಾದ ಯಾರಿಗೆ ಮಾತೆರ್ಲ ಬೋಡು ದಯ ಪಂಡ ವೇದಿಕೆ ಇಟ್ಟಿನ ಗಣ್ಯರ್ನಕ್ಲೆಂತುಂಡ ಗೊತ್ತಾಪುಂಡು ಭಾಳ ಜಗನ್ನಾಥ್ ಶೆಟ್ರಿನ ಟೀಮ್ ఒక ಮೂಲು ಬೈದಿನ ಮಸ್ತ್ ದಯಪಂಡ ಐತೆ ವೇದಿಕೆ ಇಡು ಕುಲ್ಲುನಂಚಿನ ಏತೊಂಜಿ 100 ಮಿತ್ತು ಜನ ಅಂಚಿನ ವ್ಯಕ್ತಿತ್ವದಕ್ಕಲು ಮೂಲು ತಿರ್ತಿಡ್ದುಲ್ಲೇರಿ ದಯಗ ಪಂಡಂದಾಂಡ ಈ ರಂಗಚಾವಡಿ ಪನ್ಪಿನ ಕಾರ್ಯಕ್ರಮದ ಉದ್ದೇಶನೇ ಒಂಜಿ ಕಲಾವಿದನ ಗುರುತಿಸಾದು ಕಲಾವಿದಗೆ ಪ್ರೋತ್ಸಾಹ ಕೊರ್ಪಿನಿ ಖಂಡಿತವಾದ್ಲು ಹೆಂಗೆ ಗೊತ್ತಿತ್ತಿನ ವಿಷಯಡು ಯಾನೆ ಚಾಲಿಪೋಲಿ ನಾಟಕಡು ಚಾಲಿಪೋಲಿ ಫಿಲ್ಮಡು ಸುರುಟು ಮಲ್ದಿನಿ ಅಲ್ಲಿ ಕೊಂಜಿ 10-12 ಫಿಲ್ಮಡು ಆ್ಯಕ್ಟ್ ಮಲ್ದೆ ಒಂಜಿ ಕಲಾವಿದಗೆ ಬೋಡಿತೀನಿ ಪ್ರೋತ್ಸಾಹ ಬೊಕ್ಕ ಅವಕಾಶ ಇಂಕ ಚಾಲಿಪೋಲಿಡ್ ಫಿಲ್ಮಡು ಒಂಜಿ ಅವಕಾಶ ಕೊರ್ನೆಟಿನಿ ಅನ್ನು 16 ಫಿಲ್ಮಡು ಆ್ಯಕ್ಟ್ ಮಾಡ್ತದೆ ಐಕೆ ಯಾನು ಚಾಲಿಪೋಲಿ ತಂಡಗೆ ಯಾನು ಎಪ್ಪಲ ಚಿರರುಣಿ ಎಂದು ಪನ್ಪೆ ಅಂಚನೆ ಪ್ರೋತ್ಸಾಹ ಪಂಡನಾಣ ಬಾಲ ಜಗನ್ನಾಥ್ ಶೆಟ್ರು ಮಲ್ಪಣಂಚಿನ ಕೆಲಸ ಇನ್ನಿತ್ತೆ ವಿಜಯಣ್ಣನ ಗುರುತಿಸಾದು ವಿಜಯಣ್ಣನ ಬಗ್ಗೆ ಈತ್ ಪೂರ ವಿಷಯ ನಂಗೆ ಮಾತೆರೆಗಳ ತೆರಿಪಾಯರು ಈಜಿನ ವಿಜಯಣ್ಣ ಎಂಚ ಪಂಡದ ಆ ವಿಜಯಣ್ಣ ಮಲ್ಲ ನಾಟಕಕಾರೆ ಆತ ಗೊತ್ತುಪ್ಪುಂಡು 4 ಸಾರ ಪ್ರದರ್ಶನ ಮಲ್ದಿರಂದು ಎಂಕೆಲ ಇನ್ನಿಯೇ ಗೊತ್ತಾಯಿನಿ ಅಂಚಿತ್ತಿನ ಒಂಜಿ ಭಾಳ ಜಗನ್ನಾಥ್ ಶೆಟ್ರು ನಮ್ಮೊಟ್ಟುಗೊಳ್ಳಿರು ಭಾಳ ಜಗನ್ನಾಥ್ ಶೆಟ್ರು ಸುರತ್ಕಲ್ ಬಂಟರ್ ಸಂಗಡ ಒಂಜಿ ನಿರಂತರ ಒಂಜಿ ಕಾರ್ಯನಿರ್ವಹಣೆ ಮಲ್ತದು ಲಾಸ್ಟ್ದ 2 ಕಲ್ಚರಲ್ ಸೆಕ್ರೆಟರಿ ಆದಿತ್ಯರು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ದೇರು ಸುರತ್ಕಲ್ ಬಂಟರ್ ಸಂಘ ಯಕ್ಷಸ್ವರಿಯಿಂದ ಪನ್ಪಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಂಡು ಐತಲ ಮಲ್ಲ ನೇತೃತ್ವ ತಂದು ಭಾಳ ಜಗನ್ನಾಥ್ ಶೆಟ್ರು ಎಡೆಡ್ಡೆ ಕೆಲಸಲು ಮಲ್ತೊಂದುಲ್ಲೇರು ಇನ್ನಿತ ಒಂಜಿ ಕಾರ್ಯಕ್ರಮಗಿನ ಲೆತ್ತಿನೆಕ್ ಯಾನು ಯಾರಿಗೆ ಚಿರರುಣಿ ಇಂದು ಪಂಡದು ಬೊಕ್ಕ ಬಾಲ ಜಗನ್ನಾಥ್ ಶೆಟ್ರಿಗೆ ದೇವರ ಎಡ್ಡೆ ಆಯುಷ್ಯ ಆರೋಗ್ಯ ಕೊಡ್ದು ಅರೇನೆ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತು ರಕ್ಷಣೆ ಮಲ್ಪಡೋದಕ್ಕಿಂದು ಎನ್ನರಡ್ಡು ಬಾದಿರನು ಉಂತಾವೆ ಗಿರೀಶ್ ಎಂ ಶೆಟ್ಟಿ ಕಟೀಲು ಇರೆಗ್ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ಬಂದುಲೆ
ರಂಗಚಾವಡಿ ಮಂಗಳೂರು ನೆತ್ತ ಕಾರ್ಯಕ್ರಮ ಇನಿ ಪೊರ್ಲ ಕಂಟಡೆ ಆವಡೊಂದಾಂಡ ಮಸ್ತ್ ಜನತ ಸಹಕಾರ ಉಂಡು ಅಂಡ ಐಟು ಮುಖ್ಯವಾದ ಪ್ರಮುಖವಾಯಿನ ಸಹಕಾರ ಉಪ್ಪುನು ಪಂಡ ಅವು ಸುಭಾಷಿತ ನಗರದ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಸುರತ್ಕಲ್ ದೆಮಲ್ತದ ಒಂಜಿ ಮಲ್ಲ ಕೈ ತಾಟಿದ ಹೊರಟು ಅಗ್ಲೆಗ್ ಮಾನಾದಿಗೆ ಮನ್ಪೋಡು ದಯಮಂತದ ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ರಿಜಿಸ್ಟರ್ಡ್ ಸುರತ್ಕಲ್ ನೆತ್ತ ಅಧ್ಯಕ್ಷರಾಯನ ಶ್ರೀಯುತ ರಮೇಶ್ ಶೆಟ್ಟಿ ದಯಮಂತದ ಎದುರುಬಲೆ ಅಂಚನೆ ನಮ್ಮ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮೆರೆಡ್ದು ಒಂಜಿ ಗೌರವ ನೀರು ಸ್ವೀಕಾರ ಮನ್ಪೋಡು ಈಗ ಮಾನಾದಿಗೆ ಒಂದು ಮಾತಾ ಸುಭಾಷಿತ ನಗರದ ರೆಸಿಡೆನ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ದಕ್ಲೆಗ್ ಅಂಚನೆ ಯಕ್ಷಮಿತ್ರರು ನೆತ್ತ ಪದಾಧಿಕಾರಿಲಾಯನ ಶ್ರೀಯುತ ನಾಗರಾಜ್ ಕಡಂಬುಡಿ ದಯಮಂತದ ಇರು ವೇದಿಕೆಗೆ ಬರೋಡು ಮೊಕಲ್ನ ಸಹಕಾರಲ ಮಸ್ತ್ ಉಂಡು ಭಾಳ ಜಗನ್ನಾಥ್ ಶೆಟ್ಟಿ ಬೊಕ ರಂಗಚಾವಡಿ ವರ್ಷದ ಹಬ್ಬ ನೆಕ್ ಪದಾಧಿಕಾರಿಲಾಯಿನ ಶ್ರೀಯುತ ನಾಗರಾಜ್ ಕಡಂಬೋಡಿ ವೇದಿಕೆಗೆ ಬರೋಂದುಲ್ಲೇರು ಮೊಕಲ್ನ ಮಸ್ತ್ ಸಹಕಾರ ಉಂಡು ಅಂಚನೆ ಅಧ್ಯಕ್ಷರಾಯಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಶಾಲದ ಮಾನಾದಿಗೆ ಅಂಚನೆ ಪುರ್ಪದ ಮಾನಾದಿಗೆ ಮಂತೊಂದುಲ್ಲೇರು ಬಂದುಲೆ ಇನ್ನಿತ ಕಾರ್ಯಕ್ರಮ ಪಂದಕ್ಕೇನೊಂದಿಲ್ಲ ಮಾತೆರೆಗಳ ಧನ್ಯವಾದ ಅಕಲ್ನ ಶುಭ ಹಾರೈಕೆ ಏಪಲ ಉಂಡು ಕಾರಣ ಸಂಪಾದನೆದ ಹೆಚ್ಚಿನ ಅಂಶ ಈ ಸಮಾಜದ ಪ್ರತಿಯೊರಿಯಲ್ಲ ಪ್ರತಿ ಸಂಘ ಸಂಸ್ಥೆಯಲ್ಲ ದೇವಸ್ಥಾನಗಳಿಗೆ ತುಳುನಾಡದ ಪೂರ ಸಮಾಜದಾಗಲೆಲ್ಲ ಆರು ದಾನ ಮಲ್ದಿನಾರು ಐಕಾತ್ರ ಎಂಗ್ ಲೇಪಲಾರೇನು ಪಂಡ್ರೆ ಉಂಡು ವೇದಿಕೆಡು ಮಸ್ತ್ ಜನ ಉಳ್ಳೇರು ಬಿನ್ನೇರು ರಮೇಶ್ ಅನ್ನೆಲ್ಲೇರು ಪೂಂಜರು ಉಳ್ಳೇರು ಈತ ಇನ್ನು ಸನ್ಮಾನ ಪಡೆಯಿನ ವಿಜಯನ್ನ ಉಳ್ಳೇರು ಗಿರೀಶ್ ಶೆಟ್ಟಿ ಉಳ್ಳೇರು ಹೆಂಗ್ ಬಾರಿ ಪಿಕ್ಚರ್ ಆ್ಯಕ್ಟರ್ ಪೂರ ಮಲ್ಲ ಮಲ್ಲ ಸಾಧನೆ ಉಂಡಾರನ ವಸಂತನ್ನೇ ಹಿಂಗೆಲ್ಲ ಮಾರ್ಗದರ್ಶಕರು ಹಿರಿಯರು ಬೊಕ್ಕ ಸಂಜೆ ದಂಡಿಗೇರು ಮಸ್ತ್ ವರ್ಷೋಡಿಂಚೆ ಯಾರನ್ನ ಪುದರ್ಯಾನು ಬೊಂಬಾಯಿ ಎಂಗಳು ಎಲ್ಲ ಕೆಲವು ಕಾರ್ಯಕ್ರಮ ಭಾಗವಹಿಸಿದ ಬೊಕ್ಕ ಚೌಟೇರು ಉಳ್ಳೇರು ಈಶ್ವರ್ ಪ್ರಸಾದ್ ಉಳ್ಳೇರು ರಡ್ಡು ಜನನ್ನ ಹೊಸತ್ತು ಯಾನು ತುಪ್ಪಿನ ಅಂಚಾದ್ರೆ ಹಿಂಗೆ ನನ್ನ ಎದೆಲ್ಲ ನಮ್ಮ ತಿಕ್ಕೊಂಡು ಪೋಡು ನಿಗಳೊಂದು ಹೆಚ್ಚ ದಾನ ಕೊರಿ ಎರಡು ಎಂಗ್ಳು ಎದೆಲ್ಲ ತಿಕ್ಕರಾಪ ನಿಂಗಲೇ ಬೊಕ್ಕ ಓಹೋ ಲೋಕೇಶ್ ಶೆಟ್ಟರ ಅಧ್ಯಕ್ಷರು ಮುಲ್ತ ಬಂಡ್ ಸಂಘದ ಜಗನ್ನಾಥ್ ಬಾಲರ್ನ ಪೂರ ತಂಡದಾಗುಳ್ಳೇರು ಪತ್ರಿಕಾ ಮಾಧ್ಯಮದಾಗುಳ್ಳೇರು ಯಾನ್ ಈ ಕಾರ್ಯಕ್ರಮಕ್ಕೋಸ್ಕರನೇ ಮುಂಬೈ ಹಿಡ್ದು ಬೈದೀನಿ ಬರುಡೆ ನೆನಪಿನ ದಯಪನ್ನಾಗ ಕೆಲವು ಋಣೋಕುಲು ಉಂಡು ಒಂಜಿ ಈ ಬಂಡ್ ಸಂಘದ ಮಲ್ಲ ಋಣ ಉಂಡು ಹೆಂಗೆ ಮಾಡಿ ವಿಶ್ವಬಂಡ ಸಮ್ಮೇಳನ ಅನಾಗ ಇಡೀ ಬಂಡ್ ಸಂಘದ ಕುಲು ಮಾತ ಎದುರು ಕುಲ್ದಿನ ಪುದರ್ ಬಂಡ ಮಾತಾರಲ್ಲ ಪನ್ನೋಡವು ಭಾರಿ ಐಕ್ ಬೆಂತೇರು ರಡ್ನೇದು ವಿಜಯಣ್ಣಗೆ ಸನ್ಮಾನ ಒಂಜಿ ವಿಜಯಣ್ಣಗೆ ಒಂಜಿ ಏತು ಮಲ್ಲ ಒಂಜಿ ವ್ಯಕ್ತಿ ಏತು ಮಲ್ಲ ಒಂಜಿ ಶಕ್ತಿ ಆಡು ಎಂಚಿನ ಒಂಜಿ ಈ ತುಳುನಾಡಡಿ ಎಂಚಿನ ಒಂಜಿ ಜನಕುಲು ನಮ್ಮಡ ಉಳ್ಳೇರು ಇನ್ನು ವಿಜಯಣ್ಣಿ ಮಲ್ದಿನ ಸಾಧನೆ ಆ ಪಿಕ್ಚರ್ ಆ್ಯಕ್ಟರ್ನ ಕುಲ್ಲಿಗಿಲ್ಲ ದಾಲ ಐಕ್ ಸಮಾನ ಹತ್ತು ಅಂದರೆ ನಾನು ಖಂಡಿತ ಬಂದ್ಪೇನು ಶಿವದೂತ ಗುಲಿಗೆ ಬಂದಾಗ ಅವು ಹೆಂಗೆ ಇತ್ತೆಲ್ಲ ಒಂಜಿ ನೂದು ಸರಿತುವೆ ಪುಡ್ಸೋದುತ್ತಂಡ ಅವು ನಂಜಿ ಪಿಕ್ಚರ್ ಮಲ್ಪರಂಗೆಲ್ಲ ಕೊರಿಯರ್ ನಂಡೆ ಯಾನ ಸದಸ್ಯವನ್ನೆಲ್ಲ ದೊಡ್ಡ ಸದಸ್ಯವನ್ನೇ ಪಾಡಿಯೆಲ್ಲ ದೊಡ್ಡ ಒರಿಂಡ ಅಂತ ಪಾಲ್ಗೆತ್ತವೆ ಅವು ಕೊರ್ಪುಜೇರು ಯಾರು ಪಿಕ್ಚರ್ ಮಲ್ಪರ ಇಜ್ಜಿನ ಪೇರು ಕಾಂತಾರದಂಚೆನೆ ಐ ಖಂಡಿತ ಅವು ಸಕ್ಸಸ್ ಆಪುಂಡು ಬೊಕ್ಕ ಬೇತೆ ಋಣವನ್ನಾಗ ಜಗನ್ನಾಥ್ ಶೆಟ್ಟಿ ಬಾಲ ಜಾಗತಿಕ ಬಂಡ್ ಸಂಘ ಒಕ್ಕೂಟ ಎತ್ತೋ ವರ್ಷದಿಂದ ಚಾರ್ನಲ್ ಎನ್ನೆಲ್ಲ ಒಡನಾಟ ಇನ್ನು ಮಲ್ಲ ಪತ್ರಿಕಾ ಮಾಧ್ಯಮದಾಗ ಬೈದಡ್ಡವು ಜಗನ್ನಾಥ್ ಶೆಟ್ಟನ ಮಿತ್ರತ್ವ ಆರೊಂಜಿ ಭಾರಿ ಸರಳ ಸಜ್ಜನ ವ್ಯಕ್ತಿ ವಿಶ್ವಬಂಟರ ಸಮ್ಮೇಳನದ ಸುರೂತ ಮುಂಬೈದ ಕಾರ್ಯಕ್ರಮದ ಎಂಗುಲರಿಗೆ ಸನ್ಮಾನ ಮಲ್ದ ಬೊಕ್ಕ ಎಂಗಲೊಟ್ಟು ಎದಾಲ ಉಳ್ಳೇರಾರು ಅಂಚ ಬರೋಡೆ ಅಪ್ಪು ನಮ್ಮ ಮಾತಾ ತುಳುನಾಡದ ಮಾತಾ ಸಮಾಜದ ಕುಲ್ಲ ಅವರಿಯನ್ನೂರಿ ಪ್ರೀತಿ ಮಲ್ತದು ಈ ಸಂಘ ಸಂಸ್ಥೆ ಬೇಲೆ ಮಲ್ತದು ಇತ್ತಿನ ಕಳ್ಳ ದೆತ್ತೊಂದು ದಾಂತಿನ ಕಲಿಗೆ ಕೊರ್ಪಿನ ಜನ ಕೆಲಸ ಮಲ್ಪುಗ ಸಮಾಜೋಡು ಮಸ್ತ್ ಜನ ಬಂಗದ ಕುಲ್ಲೇರು ಅಕಲ್ನ ಕೆಲಸ ಮಲ್ಪನ ಅಂಚಿನ ಎಂಕಲ್ಲ ಜಾಗತಿಕ ಬಂಡ ಸಂಘದ ಒಕ್ಕೂಟದಲ್ಲ ಅಂಚೇನೆ ಸದಾಶಿವಣ್ಣ ಅಂಚಿನ ಮಸ್ತ್ ದಾನಿಲು ಕೊರಿನ ದುಡ್ಡುನ್ ಕಂತದು ಕರಾವಳಿ ಪ್ರದೇಶಡು ಏರಿಗೆ ಇಲ್ಲಿಜ್ಜ ಇಲ್ಲಿ ಮೆಡಿಕಲ್ ಪ್ರಾಬ್ಲಮ್ ಇತ್ತು ಜನಗಳಿಗೆ ಪ್ರಾಬ್ಲಮ್ ಉಂಡು ಅಕಲಿಗೆ ಅಂಚನೆ ಎಜುಕೇಷನ್ಗೆ ಇಲ್ಲಿ ಮಾತಾ ನಮ್ಮದಲ್ಲ ಬಂಗ ಉಂಡು ಬಂಗದಾಗಲಿನ ತೂಪಿನಕುಲು ಭಾರಿ ಕಮ್ಮಿ ಇಲ್ಲ ಜನ ಇತ್ತಿನಕುಲು ಬೋಡ್ನಾಥ್ ಇತ್ತಿನಕುಲು ಉಳ್ಳೇರು ಅಂಡ ಸದಾಶಿವಣ್ಣ ಅಂಚನೆ ಮನಸ್ಸು ಇತ್ತಿನಕುಲು ಭಾರಿ ಕಮ್ಮಿ ಇಲ್ಲೇರು ಮಾತೆರಲ್ಲ ದೇವರು ಎಡ್ಡೆ ಬುದ್ಧಿಗೊರಡು ತುಳುನಾಡಳಿತಿನ ಮಾತಾ
ದೇವರು ಏರೆಗಿಲ ಕಷ್ಟ ಇಜ್ಜಿನ ಪಂಪಿನ ಅಂಚಿನ ಮಲ್ಪಾಡು ಬಂದು ದೇವರು ಪ್ರಾರ್ಥನೆ ಮಲ್ತದ ಯಾನು ಕುಡೋರ ಕೃತಜ್ಞತೆಯನ್ನು ಸಲ್ಲಿಸದು ಏನಾರು ಪಾತ್ರ ಮುಕ್ತಾಯ ಮಲ್ಪ ಮಾತಿರಲ್ಲ ಎನ್ನ ಪ್ರೀತಿ ನಮಸ್ಕಾರ. ಒರಿ ಧೀಮಂತ ನಾಯಕನ ಎದುರು ಓಡಾಂಡ ಎಂಕುಲು ಐಕಳ ಹರೀಶ್ ಅಣ್ಣನೇ ತೂಪಿನಕಲು ಧನ್ಯವಾದ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮೆರೆಗ್ ಎಂಗಲ್ನ ಒಟ್ಟುಗೂಲ್ಲೇರು ರಡ್ ಚಲನಚಿತ್ರದಕಲು ಒಂಜಿ ಗಬ್ಬರ್ ಸಿಂಗ್ ತುಳು ಚಲನಚಿತ್ರ ಬೊಕ್ಕ ಕ್ಲಾಂತಾ ಸಿನಿಮಾ ತಂಡ ಮೊಕುಲು ಬೊಕ್ಕ ಬರೊಂದುಲ್ಲೇರು ಇತ್ತೆ ಕಾರ್ಯಕ್ರಮನು ಎಂಕಲು ಮುಗಿತೊಂದುಲ್ಲ. ಧನ್ಯವಾದ ಸಮರ್ಪಣೆ ರಂಗಜ್ಯೋತಿ ಪ್ರಜ್ವಲನೆ ಮಂತಿನಂಚಿನ ಕನ್ಯಾನ ಸದಾಶಿವ್ ಶೆಟ್ಟಿ ಮೆರೆಗ್ ರಂಗಚಾವಡಿ ಮಂಗಳೂರು ನೆತ್ತ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಚನೆ ಏನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಯಸ್ಸಿನಂಚಿನ ಐಕಳ ಹರೀಶ್ ಶೆಟ್ಟಿ ಅಧ್ಯಕ್ಷರು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ಇರೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ. ಎಂಗಳೊಟ್ಟಿಗೂ ಮಸ್ತ್ ಮೋಕೆದೀದು ಬೈದಿನಕಲು ಮಲ್ಲ ಬೆನ್ನೆರಾದಪ್ಪನ ಡಾಕ್ಟರ್ ಸಂಜೀವ ದಂಡಕೇರಿ ಚಲನಚಿತ್ರ ನಿರ್ಮಾಪಕರು ಇರೆಗ್ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ. ಅಂಚನೆ ಗಿರೀಶ್ ಎಂ ಶೆಟ್ಟಿ ಕಟೀಲು ಆಡಳಿತ ನಿರ್ದೇಶಕರು ಶ್ರೀ ಡೆವಲಪರ್ಸ್ ಕಟೀಲು, ವರುಣ್ ಚೌಟ ಅಧ್ಯಕ್ಷರು ತೆರಿಗೆ ಹಣಕಾಸು ನಿರ್ವಹಣೆ ಮತ್ತು ಅಪೀಲುಗಳ ಸ್ಥಾಯಿ ಸಮಿತಿ, ಶ್ರೀಯುತ ವಸಂತ್ ಶೆಟ್ಟಿ ತಾಲೂಕು ಸಮಿತಿ ಸಂಚಾಲಕರು ಬಂಟರ ಮಾತೃ ಸಂಘ, ಅಂಚನೆ ಸುಧಾಕರ್ ಎಸ್ ಪುಂಜ ಅಧ್ಯಕ್ಷರು ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಸುರತ್ಕಲ್ ಘಟಕ, ಶ್ರೀಯುತ ರಮೇಶ್ ಶೆಟ್ಟಿ ಅಧ್ಯಕ್ಷರು ಸುಭಾಷಿತ ನಗರ ರೆಸಿಡೆನ್ಸ್ ವೆಲ್ಫೇರ್ ಟ್ರಸ್ಟ್, ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಸ್ಥಾಪಕರು ಯಥಾರ್ಥ ಸೋಷಿಯಲ್ ಮಂಗಳೂರು. ಈಶ್ವರ್ ಪ್ರಸಾದ್ ಶೆಟ್ಟಿ ಬಗ್ಗೆ ಒಂಚೂರು ಪನ್ರೆತ್ತನ ದಯಪಂಡ ಯಾನ್ ಟೀಚ್ ಬಂತೊಂದು ಪುನಗ ಮೇರು ಸ್ಟೂಡೆಂಟ್ ಆದಿತ್ತಿನಾರು ಮಸ್ತ್ ಖುಷಿ ಆಪುಂಡು ಏಪಲ ಗುರುನ ಎದುರು ವಿದ್ಯಾರ್ಥಿ ಇಂಚ ಮತ್ತರ್ಮೆಡು ಕುಲ್ಲುನಗ ಭಾರಿ ಖುಷಿ ಆಪುಂಡು ಇರೆಗ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಮಲ್ಲ ಬೆನ್ನೇರಾದ ಉಪ್ಪುನಕಲು ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರಾದ ಪುನಃ ಲೋಕೇಶ್ ಶೆಟ್ಟಿ ಮುಂಚೂರು ಮೇರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ. ಇನ್ನಿತ ಕಾರ್ಯಕ್ರಮ ಬೈದನಂಚಿನ ಮಾತ ಪತ್ರಕರ್ತ ಮಿತ್ರರು ಅಂಚನೆ ಛಾಯಾಗ್ರಾಹಕರು ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ. ಈ ಕಟೀಲು ಗಿರೀಶ್ ಶೆಟ್ರು ದಯಮಂತದ ವೇದಿಕೆಡೆ ಉಪ್ಪುಲೆ, ಅಂಚನೆ ಸತೀಶ್ ಬಾರ್ಕೂರು, ಜಗನ್ನಾಥ್ ಶೆಟ್ಟಿ ಬಾಳ, ಮಧು ಸುರತ್ಕಲ್, ಉದಯ್ ಆಳ್ವ, ಚಂದ್ರಹಾಸ್ ಶೆಟ್ಟಿ ಉಡುಪಿ ಮೊಕಲ್ ಮಾತಿರ್ಲ ಗಬ್ಬರ್ ಸಿಂಗ್ ಪನ್ಪಿನಂಚಿನ ತುಳು ಚಲನಚಿತ್ರ ಒಂದು ಮಾರ್ಚ್ 22 ರಿಲೀಸ್ ಆವರೆ ಉಂಡು. ಒಂದೆತ ಬಗ್ಗೆ ಪಾತೆರೊಂದುಲ್ಲೇರು ಈ ತಂಡದಕುಲು ದಯಮಂತದ ವೇದಿಕೆನ ನಿಕ್ಲೆಗೆ ಬಿಡ್ದು ಕೊರೊಂದುಲ್ಲ. ಬರ್ಪಿನ ಮಾರ್ಚ್ 22 ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಕಾಮಿಡಿ ಜಾನರಿತಿನ ಒಂಜಿ ಪಿಕ್ಚರ್ ಬಿಡುಗಡೆ. ಆ ಪಿಕ್ಚರ್ಡು ಏರು ಉಲ್ಲೇರು ಏರು ಇಜ್ಜೆರಂದಿಚ್ಚಿ ಆ ತುಳು ಪಿಕ್ಚರ್ಡು ಮಾತ ನಮ್ಮ ಕಾಮಿಡಿ ದಿಗ್ಗಜರು ಪೂರೊಲ್ಲೇರು ನಮ್ಮ ಅರವಿಂದ್ ಬೋಳರ್ ಪತ್ತಿನ ನವೀನ್ ಡಿ ಪಡಿಲಾದಪ್ಪು, ಅಂಚನೆ ನಮ್ಮ ಭೋಜರಾಜ್ ವಾಮಂಜೂರ್ ಆದಪ್ಪು, ರಮಾ ಕುಂಜ ಆದಪ್ಪು, ಅಂಚನೆ ಮಲಮಲ್ಲ ದಿಗ್ಗಜರು ಐಟುಲ್ಲೇರು ಇತ್ತೆ ಐತ ಮಧು ಸುರತ್ಕಲ್ಲುಲ್ಲೇರು, ಅಂಚನೆ ಐತ ಆ ಫಿಲ್ಮದ ನಿರ್ಮಾಪಕರಾಯಿನಂಚಿನ ಸತೀಶ್ ಪೂಜಾರಿ ಬೈಕಾಡಿಲ್ಲೇರು, ಅಂಚನೆ ಆ ಚಿತ್ರದ ನಾಯಕ ನಟ ಏನಂಚಿನ ಶರಣ್ ಶೆಟ್ಟಿಲ್ಲೇರು, ಅಂಚನೆ ಆ ಪಿಕ್ಚರ್ಡೊಂಜಿ ಅದ್ಭುತ ಅಭಿನಯ ಮಲ್ದಿನಂಚಿನ ನಮ್ಮ ನಾರಾಯಣಂಚಿನ ಉದಯ್ ಆಳ್ವೊಳ್ಳೇರು, ಅಂಚ ಆ ವಿಟಲ್ಡ್ ಆ ಪಿಕ್ಚರ್ಡ್ ಪ್ರಧಾನ ಭೂಮಿಕೆಡು ಒಂಜಿ ಕಲಾನಾಯಕನ ಪಾತ್ರನು ಯಾನೆ ಮಲ್ತದೆ. ಅಂಚನೆ ಆ ಫಿಲ್ಮಡು ಎಡೆಡ್ಡೆ ನಾಯಕರು ಎಡೆಡ್ಡೆ ಕಲಾವಿದರು ನಕ್ಲುಲ್ಲೇರು, ಅಂಚನೆ ಆ ಫಿಲ್ಮದ ಪ್ರಚಾರ ಮಾಧ್ಯಮದ ವಿಷಯಡು ಮಲ್ಲ ಜವಾಬ್ದಾರಿ ದೇತೊಂದಿನಿ ನಮ್ಮ ಜಗನ್ನಾಥ್ ಶೆಟ್ಟಿ ಬಾಳ. ಅಂಚಾದ ಪುನಾಗ ತುಳು ಭಾಷೆಗೆ ತುಳು ಪಿಕ್ಚರ್ಗೆ ನಿಖಲ ಮಾತೆರ್ನಲ ಸಹಕಾರ ಬೋಡು ದಯಮಲ್ತದು ನಿಖಲ ಮಾತೆರಡ ಎಂಕುಲು ಉಡಲ್ ದಿಂಜಿದಕ್ಕೆ ಏನು ದಾದ ಪಣ್ಣದಾಂಡ ಮಾರ್ಚ್ 22 ಗಬ್ಬರ್ ಸಿಂಗ್ ನಮ್ಮ ಕುಡ್ಲದ ಮಾತ ಥಿಯೇಟರ್ಲ ಅಂಚನೆ ಉಡುಪಿಡಾದಪ್ಪು ಕಾಸರಗೋಡುಡಾದಪ್ಪು ಐಡ್ದುಂಬು ಮಾತ ನಮ್ಮ ದುಬೈಡ್ ಮಸ್ಕತ್ತಡ್ ಅಂಚ ಪಿದೈದ ದೇಶುಲೆಡ್ ಮಾತ ಬಿಡುಗಡಾರೆಂಡು ಅಂಚಾದು ಆ ತುಳು ಚಲನಚಿತ್ರ ಗಬ್ಬರ್ ಸಿಂಗನ ನಿಕ್ಕುಲು ಗೆಂದಾದ ಕೊರಡು ಒಂಚಿ ತುಳು ಫಿಲ್ಮನು ನಮ್ಮ ಮಾತ ಸೇರ್ದು ಗೆಂದಾದ ಕೊರಡು ಅಂದಾಂಡ ಆ ನಿರ್ಮಾಪಕರ್ನಕ್ಲೆಗೆ ಒಂಜಿ ಹುರುಪು ಬರ್ಪುಂಡು ಕುಡೊಂಜಿ ಫಿಲ್ಮ್ ದೆಪ್ಪುಗ ಎಡೆಡ್ಡೆ ಪಿಕ್ಚರ್ ದೆಪ್ಪುಗ ಅಂತ ಪನ್ಪಿನಂಚಿನ
ಒಂಜಿ ಹುಮ್ಮನಸು ಒಂಜಿ ಬರ್ಪುಂಡು ಅಂಚನೆ ಇತ್ತೆಲ ಕೆಲವು ಪಿಕ್ಚರ್ಲು ನಡತೊಂದುಂಡು ತುಳು ಪಿಕ್ಚರ್ ಮಾತ ಪಿಕ್ಚರ್ಗಳ ಸಪೋರ್ಟ್ ಮಲ್ಪಲೆಂದು ಪಂಡದಕ್ಕೆ ಏನೊಂದು ಮಾತಿರ್ನಲ್ಲ ಪರವಾದಕ್ಕೆ ಏನೊಂದು ಈ ಪಿಕ್ಚರ್ನ ಗೆಂದಲೆಂದು ಪನ್ಪ ನಮಸ್ಕಾರ.